ಫಸ್ಟ್ ತಿಂಗಳು ಟ್ರಾನ್ಸ್ಫಾರ್ಮ್ ಆತಿಜಿ ಹಿಂಗೆ ವೆಯ್ಟ್ ಲಾಸ್ ಆಯ್ತು ಐದು ಬೊಕ್ಕ ಎಂಕಿನೇ ತಿಂಗಳು 4 ಕಿಲೋ 5 ಕಿಲೋ ಕಮ್ಮಿ ಆದಿತ್ತು ಅಂಚ ಕಮ್ಮಿ ಆದ ಫಸ್ಟ್ ಟ್ರಾನ್ಸ್ಫಾರ್ಮೇಶನ್ ಆಗಿ ಅವು ಫಿಟ್ವುಡ್ ಜಾಯ್ನ್ ಆಗ 99 ಅಲ್ಪ ಫಸ್ಟ್ ಟ್ರಾನ್ಸ್ಫಾರ್ಮೇಶನ್ 76 ಬತ್ತೆ ಯಪ್ಪ 25 ಕಿಲೋ ಇರುವಾಗ 9 to 76 ಬತ್ತೆ ವಿದೌಟ್ ಶುಗರ್ ದಾಯ ಪಂಡ ಹೆಂಗಿತ್ತೆ ಶುಗರ್ದ ಚಾಪನ್ನ ಕಕರ ದಾಯ ಪಂಡ ಯಾನ್ ಒಂಜಿ ವರ್ಷ ಇಡೀ ಶುಗರ್ಲೆಸ್ ಇರ್ ಕುಕ್ಕಿಂಗ್ ಹುಷಾರುಳ್ಳಾರಂದು ಇನ್ನ ಕುಕ್ಕಿಂಗ್ ವಿಡಿಯೋ ಬಲ್ಪುಜಿ ಅವ್ರ ಅಡ್ಡ ಸ್ಕಿಲ್ ಕುಕ್ಕಿಂಗ್ ದ ಸ್ಕಿಲ್ ಈಡ ಉಂಡು ವಿಡಿಯೋ ಕ್ರಿಯೇಷನ್ ಸ್ಕಿಲ್ ಈರ್ ನನ ಕಲ್ಪೋ ಈರು ಕುಕ್ಕಿಂಗ್ ಕಲ್ತಾರ ಇವ್ರು ಎಡ್ಡೆ ಕಾಂಟೆಂಟ್ ಕ್ರಿಯೇಟರ್ ಆಪ್ಜಾರ್ ಎಡ್ಡೆ ಯೂಟ್ಯೂಬರ್ ಆಪ್ಜಾರು ಇರು ಯೂಟ್ಯೂಬ್ ದ ಸ್ಕಿಲ್ ಕಲ್ಬೋಡು ಸೊ ಏನಾನ ಆನು ಮಸ್ತ್ ಬುಲ್ಲಿ ಮಲ್ತೊಂದಿರ್ತಾರೆ ಇಂಕ್ ತೋರೈತಿನ ಹಿಂಗೆ ಮಕ್ಕಳು ಮಾಡ್ತಿದ್ದೆ ಸೊ ಏನು ಇವೆಂಚುಲಿ ಏನು ಪೊಲ್ಲುನೊಟ್ಟಿಗೆ ಜಾಸ್ತಿ ಇತ್ತೆ ದಯಪಂಡು ಅಕ್ಲಿ ನಾನು ಆಕ್ಸೆಪ್ಟ್ ಮಾಡಿದೆ ನಾನು ಅಕ್ಲೊಟ್ಟಿಗೆ ಫ್ರೆಂಡ್ ಆದಿತ್ತೀನಿ ಬ್ರದರ್ ಆದಿತ್ತಿ ಇತ್ತದ ಉದ್ದೇಶದ ಅದೇ ನಮ್ಮ ಭಾಷೆಗೆ ನಮ್ಮ ಜಾಗೆಗೆ ನಮ್ಮ ಕಾಂಟ್ರಿಬ್ಯೂಟ್ ಮಲ್ಪೋಡು ನಮ್ಮ ಇಡೇ ಪುಟ್ಟದೇ ಪಕ್ಕ ನಮ್ಮ ಪುಟ್ಟಿನಡೆಗೆ ದಾದನ ಕಾಂಟ್ರಿಬ್ಯೂಟ್ ಮಾಡ್ಬೋಡು ಇದನ್ನ ದಾದ ಯೂಸ್ ಓಕೆ ದೆನ್ ಲಾಕ್ಡೌನ್ ಟೈಮ್ ಇರ್ನ ಒಂಜಿ ಫಸ್ಟ್ ಒಂಜಿ ಟ್ರಾನ್ಸ್ಫಾರ್ಮೇಶನ್ ತುಯೆ ಈ ರೀತಿ ಎತ್ತು 120 kg ಇತ್ತೆ ಅಂದ್ ಬಂಡಾರು ಏನೋ ವಿಡಿಯೋ ಹಿಡಿತುಯಿನಿ ಎಂಚ ಅಂದ್ ಬಂದಾಗ ಸಡನ್ ಬರ್ತಾರೆ ಹೋಮ್ ವರ್ಕೌಟ್ ಮನ್ಪೆರೆ ಸ್ಟಾರ್ಟ್ ಮಾಡ್ತಾರೆ ಓಲ್ ಬನ್ನ ಟೆರಿಸ್ ಹಿಡಿ ಇರೇ ಅವೇನೊಂಜಿ ಕ್ಯಾಮರಾ ದೀಪಿನಿ ಬತ್ತು ಶೂಟ್ ಮನ್ಪುನು ಅವು ಫೀಲ್ ಎಂಚ ಬತ್ತನು ಪಂಡ ಇರಾಗ 10 ವರ್ಷ ಇಜ್ಜಂದಿನ ಏನ್ ಸಡನ್ ಏನ ಬಾಡಿದೊಂದೇನು ಏನ್ ಕಮ್ಮಿ ಮನ್ಪೋಡು ಏನೆಲ್ಲ ಫಿಟ್ನೆಸ್ ಅದು ತೊಜಿಪೋಡು ಅನ್ಪುಡು ಆ ಮೋಟಿವೇಶನ್ ಏರ್ ಕೊರ್ನಿ ಒಕ್ಕ ಐತ ಪಿರವ್ ಇರಾಗಿ ಎಂಚ ಇತ್ತನ ಇಲ್ಲದಕ್ಕನ ಸಪೋರ್ಟ್ ಪೂರ ಇಲ್ಲದಕ್ಕನ ಸಪೋರ್ಟ್ ಐಕ್ ಇಜ್ಜಾನೆ ದಾಯ ಪಂಡ ಎಂಕಲ್ ಗೊತ್ತಿನದೆ ಓಲ್ಡ್ ಸ್ಕೂಲ್ ಮೆಂಟಾಲಿಟಿ ಪಂಡ ಮತ್ತಿ ನೋಡು ಸಮ ತಿನ್ನೋದು ಗಟ್ಟಿಪ್ಪು ಇರಪ್ಪ ಸಪುರಾಯ ಪಂಡ ವೀಕ್ ಆಯಿ ನೀಂದು ಅಪ್ಪಿನ ಅರ್ಥ ತಿನ್ನೊಂದಿಜ್ಜೆ ಎನ್ನ ಅಜ್ಜಿಲು ಎತ್ತೆಲ್ಲ ನಾನು ಜಿಮ್ ಪೋದು ಅಂತನಲ್ಲ ಜೀನ ಆದ ತಿನ್ಪುಜಾನ ದಾಯ ತಿನ್ಪುನ ಪ್ರಾಯ ಇತ್ತೆ ಎಂಕಲ್ನ ಪ್ರಾಯನ ಇಂಚ ಮಲ್ಪು ಇತ್ತೆ ಮಲ್ಪೊಚ್ಚಿ ಬಟ್ ಅಪ್ಪ ದಾದ ಅನ್ಬೇಕು ನಾನು ಡ್ಯಾನ್ಸ್ ಕ್ಲಾಸ್ ಹೋಗಿತ್ತೆ ಅಪ್ಪ ಏನು ಬೇಲೆ ಪುರ ಬುಡ್ತು ಕೂಡ ಡ್ಯಾನ್ಸ್ ಕ್ಲಾಸ್ ಅತ್ತ ಇದು ತುಂಬೆ ಆಕ್ಚುಲಿ ಕಾಲೇಜ್ ಟೈಮ್ ನಾನು ಫಿಟ್ವುಡ್ ಒಂದು ಹೋಗಿತ್ತೆ ಅವು ಡ್ಯಾನ್ಸ್ ಫಿಟ್ ಡ್ಯಾನ್ಸ್ ಮಂತ್ರಾಪುರ ಅಂಡ್ ಆ ಡ್ಯಾನ್ಸ್ ಕ್ಲಾಸ್ ನಾನು ಡ್ಯಾನ್ಸರ್ ಅದು ಹೋಗಿ ಅಪ್ಪಗ ಹೆಂಗ್ ಕಡೆ ಯಾಸ್ ಸರ್ ಅಂದು ಅರಿತ ಅದ್ದನಿ ಆರ್ ಬಂತೀನಿ ಹೆಂಗ್ ಫಿಟ್ ಆಪ ನಾನು ಎನ್ನ ತರಟಿತ್ತು ನೆಕ್ ಸಪುರಾಯರ ಹಾಕ್ತಿದ್ದು ಆಯ್ ಬಂದು ಅವ್ನು ಲೈಫ್ ಸಪುರ ಆತಿ ಆತ್ನೆಟ ಸಪುರಾಯರ ಹಾಕ್ಪುಜಿ ಆಪುಂಡು ದಾಯ ಆಪುಜಿ ಈ ಮೆಂಟಲಿ ರೆಡ್ಯೂಲ್ ನನ್ನ ಸಪುರಾಯರ ಯಾನ್ ನಾನು ಟ್ರಾನ್ಸ್ಫಾರ್ಮ್ ಮಲ್ಪೆ ಸೊ ಯಾನ್ ಫಸ್ಟ್ ಅದೇ ಡ್ಯಾನ್ಸ್ ಮಾಡ್ತೀನಿ ಒಂಜಿ ತಿಂಗಳು ವೆಯ್ಟ್ ಲಾಸ್ ಆಯ್ತಿಜಿ ಯಾನ್ ಕಂಟ್ರೋಲ್ ಮಲ್ದೆ ಫುಡ್ ವಾನಮನೆ ಒಂದು ಹೆಂಗ್ ಮುಲ್ಪೆರ ಆಯ್ತು ಒಂಜಿ ತಿಂಗಳು ಕಂಟ್ರೋಲ್ ಮಾಡ್ತದೆ ವೆಯ್ಟ್ ಲಾಸ್ ಆಯ್ತು ಬಂಡದ ಅದೇ ಬಕ್ಕ ಹಿಂಗ್ ಕಂಟ್ರೋಲ್ ಮೀನ್ಸ್ ಎಂಚ ಶುಗರ್ ಆಯಿಲ್ ಬುರ್ದ ಪ್ರಾಪರ್ ಡಯಟ್ ಬಂಡ ಅಕ್ಲ ಪೋಷನ್ ಕಂಟ್ರೋಲ್ ಅಲ್ಲಿ ಇತ್ತಿ ಈಟಿಂಗ್ ಹೆಲ್ದಿ ಬಂಡ ಅವು ಪೂರ ಅವು ಲೈಕ್ ಇರಕ್ ಜುಂಬಾ ಆತೆ ಅಂದ್ ಜುಂಬ ಬಂಡ ಜುಂಬ ಬಂಡ ಮಸ್ತ್ ಇಂಟರ್ನ್ಯಾಷನಲ್ ಇತ್ತಿ ಇತ್ತೆ ಮಸ್ತ್ ಲೋಕಲ್ ಪಾಡ್ವೇರ್ ಅಪ್ಪಗ ಜುಂಬ ಬಂಡ ಮಸ್ತ್ ಇಂಟರ್ನ್ಯಾಷನಲ್ ಮೂವ್ಸ್ ಮುಕುಲ್ ನೈಟ್ ಟಾಪರ್ ಇದೆ ಸೌತ್ ಇಂಡಿಯಾ ಪ್ರತಿ ಪಾರ್ಟಿಕ್ಯುಲರ್ ಬೂರ್ಲ ಬಾಲಿವುಡ್ ಪ್ರಾಪರ್ ಡಾನ್ಸ್ ಬೇಸಿಕ್ಲಿ ನಮ್ಮ ಜುಂಬಾಡ್ ಪೂರ ಇಂಚಿನ ಮುಲ್ಪ ಪ್ರಾಪರ್ ಡ್ಯಾನ್ಸ್ ಸೊ ಅವು ಡಿಫ್ರೆನ್ಸ್ ಇತ್ತಲ್ಲ ಅಪ್ಪಗಾರ ನಾರ್ಮಲ್ ಇಲ್ಲದ ಫುಡ್ ಇತ್ತು ಯಾನು ಈತ್ ರೈಸ್ ತಿನ್ನೋನಿತ್ತಿನ ಈತ್ ರೈಸ್ ಮೀನ್ ತಿನ್ ಬೋಡಾಂಡ ವೆಜ್ಜಿಸ್ ಪ್ರೋಟೀನ್ ತಿನ್ನ ಇಂಚ ಕಂಟ್ರೋಲ್ ಸೊ ರಾತ್ರಿ ಬೋನಾಗ ಒಂಚೂರು ರಡ್ಡು ಚಪಾತಿ ಒಂಜಿ ಚಪಾತಿ ಇತ್ತೆ ಅಪ್ಪಗ ದಾದ ಮಾಡ್ತಿದ್ದೆ ನಾವು ಕಾಲೇಜ್ ಆಯ್ಬೇಕೊಂಡದೆ 10 ಗಂಟೆ ಮುಟ್ಟ ಡ್ಯಾನ್ಸ್ ಕ್ಲಾಸ್ ಡೇ ಒಂಜಿ ಜೋಕ್ಲೆ ಕಲ್ಪ 1 ಗಂಟೆ 5 ಪಕ್ಕ ಏನು ಫಿಟ್ನೆಸ್ ಡ್ಯಾನ್ಸ್ ಮಾಡ್ಕೊಂಡು ಫಿಟ್ವುಡ್ ಮಾಡ್ಕೊಂಡು 5 ಪಕ್ಕ 1 hour ರೆಸ್ಟ್ 5 ಪಕ್ಕ ಏನ ಡೈಜಿ ವರ್ಲ್ಡ್ ಬಂಡರ್ ಡ್ಯಾನ್ಸ್ ಪ್ರಾಕ್ಟೀಸ್ 1.5 ಗಂಟೆ ಅವು ಮಂತದ್ದು ಇಲ್ಲಡೆ ಬೋನಾಗ ಹಿಂಗೆ ತಿಂಡ್ರೇನೆ ಮನಸಿಜ್ಜಿ ಬಚ್ಚದು ಪುನದೆ ಒಂಜಿ ಚಪಾತಿ ತಿನ್ಪುಂಜಕು ಕಾಂಡೆ ಕಾಲೇಜ್ ಹೋಗು ಅಂಚೆತ್ತಿ ಸೊ ಅಪ್ಪಗ ಏನು ಫಸ್ಟ್ ತಿಂಗಳು ಟ್ರಾನ್ಸ್ಫಾರ್ಮ್ ಆತಿಜಿ ಹಿಂಗೆ ವೆಯ್ಟ್ ಲಾಸ್ ಆಯ್ತು 5 ಬೊಕ್ಕ ಎಂಕಿನೇ ತಿಂಗಳು 4 ಕಿಲೋ 5 ಕಿಲೋ ಕಮ್ಮಿ ಆದಿತ್ತು ಅಂಚ ಕಮ್ಮಿ ಆದ ಫಸ್ಟ್ ಟ್ರಾನ್ಸ್ಫಾರ್ಮೇಶನ್ ಆಗಿ ಅವು ಫಿಟ್ವುಡ್ ಏತ್ ಡೌನ್ ಆಯರ್ ನಾನು 99 ಬತ್ತಿತ್ತೆ ಪಿಯು 107 ಇತ್ತೆ ಫಿಟ್ವುಡ್ ಜಾಯಿನ್ ನನಗೆ 99 ಆಲ್ರೆಡಿ ಆದಿತ್ತೆ ದಾಯಪಂಡ PUC ಕ್ಲಾಸ್ ಬಿತ್ತಿತ್ತಿ ಅವು ನಡತದು ಅಂಚಾನವೇ ಅನ್ನ ಕಮ್ಮಿ ಆದಿತ್ತು ಫಿಟ್ವುಡ್ ಜಾಯಿನ್ ನನಗೆ 99 ಅಲ್ಪ ಫಸ್ಟ್ ಟ್ರಾನ್ಸ್ಫಾರ್ಮೇಶನ್ 76 ಬತ್ತೆ ಯಪ್ಪ 25 ಕಿಲೋ ಇರುವಾಗ 9 to 76 ಬತ್ತೆ ಐಟ್ ಬಕ್ಕ ಯಾನವೇ ಮುಂಬೈ ಜಾಬ್ ಪುರ ಪೋಯ್ ಡಿಜಿಟಲ್ ಮಾರ್ಕೆಟಿಂಗ್ ಪುರ ಬಂದು ಕುಡ ತೋರದೆ ಅವ್ನು ಯೂಟ್ಯೂಬರ್ ಆದಿಸ್ತೆ ಅಪ್ಪ ಯೂಟ್ಯೂಬರ್ ನನಗೆ ನಾನು ಇಲ್ಲಡ್ ತೋರ ಆಯ್ತು ನಾನು ಫಿಟ್ ಆವೋಡು ಒಂದು ಅಪ್ಪಗೆ ಏನು ರೆಕಾರ್ಡ್ ಮಲ್ತದ್ದು ಮಲ್ತಿ ಅಪ್ಪಗೆ ಹಿಂಚಿನಿ ಅದೇ ಡ್ಯಾನ್ಸ್ ಮಲ್ತದ್ದು ಇಜ್ಜಾಣ ಆಡೆ ಏನು ಕಾರ್ಡಿಯೋನೇ ಮಲ್ತಿಗಿ ಪಕ್ಕ ಫುಡ್ ಕಂಟ್ರೋಲ್ ಆಗಲಿ ಕಲ್ಬಾರಿದ್ದೇನೆ ಅವೇನು ಮಲ್ತಿ ಸೊ ಎಂದ ಮಲ್ತೆ ಫುಡ್ ಕಂಟ್ರೋಲ್ನ
terraced exercise shoot mandu record bramanda enna weight kammi andu because my body has learnt encha kammi aare endu gottu muscle memory kammi aare aidukka kudadore udatu enna injina badri ittela anjane enna ವರ್ಷಡು ಜನ್ಮ ತಿಂಗಳು ಫಿಟ್ನೆಸ್ ಪಕ್ಕದ 4 ತಿಂಗಳು ತಿಂಪು ಮೇರ್ ಇರ್ನೊಟ್ಟಿಗೆ ಸಪುರ ಇರನ ಅಂದ ಆರ ಭಯಂಕರ ಸಪುರ ಏನಂತೆ ನೇಂದ್ರಬಾಳೆ ತಿಂದು ಸಪುರ ಐನ ನೇಂದ್ರಬಾಳೆ ತಿಂದ ಬಗನ್ ಮುರ್ದು ಸಪುರ ಏನಿ ಆಯ್ 120 ಎತ್ತೆ 120 ಕಿಲೋಸ್ ಇದ್ದು ಆಯ್ 76 ಗೆ 75 ಗೆ ತಬೈ ಈರೆ ಮೋಟಿವೇಶನ್ ಅರೆ ಯಾಯಂಗಿ ಎನ್ನಡ ದುಂಬೆ ಆಯ್ ಸಪುರ ಅತ್ತೆ ಯಾನ್ ತಿಕ್ಕನಗ ಆಯ್ ಸಪುರ ದತ್ತಿ 6 ಪ್ಯಾಕ್ ಇತ್ತು ತೋರೆ ಪ್ಯಾಕ್ಸ್ ಇತ್ತು ಅದು ಒಂಜಿ ಬರ್ತ್ಡೇ ನಿಕಲ 100 ಗೆ ಸೆಲೆಬ್ರೇಷನ್ ಒಂಜಿ ತುಂಡು ಕೇಕ್ ತಿನಿ ಎದುರು ಬಿರೋದು ಅಂತೀರ್ ಮಾರೆ ಅವು ಭಯಂಕರ ಕಂಟ್ರೋಲ್ ಅಂಚಿನ ಕಂಟ್ರೋಲ್ ಬೋರ್ಡು ಆಕ್ಚುಲಿ ಯಾನ್ಲ ಈ ವರ್ಷ ಆಕ್ಚುಲಿ ಜಿಮ್ಗೆ ಹೋದು ಪ್ರಾಪರ್ ವೇ ಅಂದಾಯ ಬಂದ್ಬೆ ಮಾಡ ಅಡೆ ಅನ್ ಕಾರ್ಡಿಯೋ ಜಾಸ್ತಿ ಮಲ್ತಿ ಮುಲ್ಪ ಅಡೆ ಕಾರ್ಡಿಯೋ ಮಲ್ದೆ ನಮ್ಮ ಮೇ ಬಿ ಮಸಲ್ ಚೂರು ನಾನು ಯಾನ್ ಆಫ್ಟರ್ ವರ್ಕೌಟ್ ಕೆಲವಾರು ಕೊರೊಂದಿತ್ತೇರು ವೆಯ್ಟ್ಸ್ ಮಲ್ದಿಜಿ ಖಾಲಿ ಡ್ಯಾನ್ಸ್ ಬಂದು ಮುಲ್ಪ ಇಂಕು ವೆಯ್ಟ್ಸ್ ದೆತ್ತದು ಮಸಲ್ ದೊಟ್ಟಿಗೆ ಫ್ಯಾಟ್ ಲಾಸ್ ಆಪ್ ಮಸಲ್ ಮಲ್ತದು ಫ್ಯಾಟ್ ಲಾಸ್ ಆಪ್ ಕಲ್ಪನೆ ಜಿಮ್ ರೆಪ್ ಸೊ ಅವು ಆದಿತ್ತೆ ಕೂಡ ವೆಯ್ಟ್ ಲಾಸ್ ಆಂಡ್ ಇತ್ತೆನ್ನ ಅಂಚೂರು ಯಾನ್ ಸ್ಟೇಜ್ ಮುರಣಿ 4 ಜಾರ್ಜ್ ಊರ್ ನೈಟ್ ಅಂದ ಮಾತೆರ್ಲ ತಮಾಷೆ ಬಂದ್ ಎನ್ನೀರ್ ಬಟ್ ನಿಜವಾದ ಬೇಟು ಬೂರ್ದು ನಾವು ಅವು ಮಸ್ತ್ ವೈರಲ್ ಆಂಡ್ ಜನ ತೆಲ್ದೇರ್ ಬಟ್ ದಾದ ಎಫೆಕ್ಟ್ ಆತನ ಇದು ನಾನು ತೆಲ್ಪೇರ್ನೆ ಬಾಡ್ದೀನಿ ಆಂಡ್ ಅವು ಒಂಜಿ ವಾರ ಬಕ್ಕ ಎಂಕ್ ಬೆರಿತಾ ಅಂಚೂರು ಲೋವರ್ ಬ್ಯಾಕ್ ದ ಪೇನ್ ಸ್ಟಾರ್ಟ್ ಅಂಡ್ ಎಂಕ್ ಬಗ್ಗೆರೆ ಪುರ ಹಾಕುಜಿ ಎಂಕ್ ಅಡಿಪೆರೆ ಆಂದಿಚ್ಚಂಡ್ ಡಸ್ಟ್ಬಿನ್ ಪಾಡ್ನಕ್ ಇಡೀ ಕಾರು ಈ ಪೇನ್ ಆಪಿನಿ ಅಂಚ ಪುರ ಅಂಡ್ ಇತ್ತೆ ಆಕ್ಚುಲಿ ನನ್ನ ತೋಜಾತಿಜಿ ಡಾಕ್ಟರ್ ದಯಮನೆ ಹೋಗಿದ್ದಿ ఒక ಎಲ್ಲ ಶೋ ಎಲ್ಲ ಉಂಡು ಡಿಸೆಂಬರ್ ಒಂಜಿ ಶೋ ವಯಸ್ಸೊಂದೆ 5 ತಿಂಗಳದ್ದು ಐಕ್ 40 ಉಂಡು ಎಂಗಿತ್ತೆ ಬೋರ್ಡ ಡಾಕ್ಟರ್ ನಾಡ ಇಪ್ಪನ್ನು ಇರತ್ತೆ ಎಂಗಿ ರೆಸ್ಟ್ ಮಚ್ಚ ಹಾಕ್ಬೋದು ಎಂಗ ಅವು ಈವೆಂಟ್ ಆಯ್ ಬಕ್ಕ ಮಾಲ್ಪುಗ ಅಂದುಂಡು ದಯಮಂಡ ಡಿಲೆಮನ್ ಪೋರ್ಚಿ ಓಲ ವಿಷಯ ಎಂಗ್ ಮಸ್ತ್ ಜನ ಬಂಡೆ ದಯಮಂಡ ಬ್ಯಾಪದಾತೆ ಅಂಚೆ ಎಂಗಿತ್ತೆ ವೆಯ್ಟ್ಸ್ ದರ್ ಬೆರೆಜ್ಜಿ ಅಂಚೆನ ಡಯಟ್ ಲ ಆಫ್ ಪೋಡ್ ಇತ್ತೆ ನಾನು ಒಂಜಿ ತಿಂಗಳು ಸಮಾತಿ ನೋಡಲ್ಲ ಅದಿರ್ನ ಫುಡ್ ರೊಟೀನ್ ಇದು ಆಸ್ ಅ ಯೂಟ್ಯೂಬರ್ ಅದು ಈ ರೀತಿ ಯೂಟ್ಯೂಬ್ ಒಕ್ಕ ಸೋಷಿಯಲ್ ಮೀಡಿಯಾನ ಇರ್ನ ಲೈಫ್ ದ ಒಂಜಿ ಅಂಗವಾದ್ಯ ತೊಂದರೆ ಬೇತದಾಲ ಬಿಸ್ನೆಸ್ ಇಜ್ಜಿ ಇರ್ನ ಒಂದೇರ್ದ ಇರೆಗೆ ಸೋರ್ಸ್ ಆಫ್ ಇನ್ಕಮ್ ಬರೋಂದು ಇರ್ನ ರೊಟೀನ್ ಏನ್ ಚೆಪ್ಪಣ ಒಂದು ಮಾರ್ನಿಂಗ್ 8 ಗಂಟೆ ಲಕ್ವರ್ ದಾದ ಮಾತ ತಿನ್ಪರ್ ಎಕ್ಸಸೈಸ್ಗೆ ಏತ್ ಟೈಮ್ ಕೊರ್ಪರ್ ಆಯ್ತೊಟ್ಟಿಗೆ ಕಂಟೆಂಟ್ ಕ್ರಿಯೇಷನ್ಗೆ ಏತ್ ಟೈಮ್ ಕೊರ್ಪರ್ ಸೊ ಇತ್ತೆದ ಬನ್ನೋಡ ಅದು ಡಯಟ್ ಉಪ್ಪುನಾಗದ ಜಿತ್ತದ ಬನ್ಲೆ ಕರೆಂಟ್ಲಿ ಇತ್ತೆದ ಎನ್ನ ಡಯಟ್ ಅಂಚಿನದಾಲ ಸ್ಪೆಸಿಫಿಕ್ ಇಜ್ಜಿ ಯಾನ್ ಕಾಂಡೆ ಶೂಟ್ ಇತ್ತಂಡ ಶೂಟ್ ದ ಟೈಮಿಂಗ್ ಪ್ರಕಾರ ತೆಂಗ್ 10 ಗಂಟೆ ಗೋಲಂಡು ಉಪ್ಪೊಡಾನೆ 8:30 ಲಕ್ಕ ರೆಡಿ ಆಡ್ ನಮ್ಮ ಕೃಷ್ಣರಾಜನಟಿಗೆ ಹೋಗ್ಬೇಕು ಚಾ ಬರ್ಬಿನಾ ಬ್ಲ್ಯಾಕ್ ಕಾಫಿ ಓಕೆ ಇತ್ತೆಲ್ಲ ಬ್ಲ್ಯಾಕ್ ಕಾಫಿ ಯಾನ್ ಇಡೇ ಪುನಃ ಬ್ಲ್ಯಾಕ್ ಕಾಫಿ ಬರ್ತೀನಿ ಇಲ್ಲಡೆ ಮೀರಿ ಪೋಣೆ ಯಾನ್ ಚಾ ಬರ್ಪೆ ಕೈಪೆ ವಿದೌಟ್ ಶುಗರ್ ದಾಯ ಪಂಡ ಎಂಕಿತ್ತೆ ಶುಗರ್ ದ ಚಾ ಪನ್ನ ಕಕರ ದಾಯ ಪಂಡ ಯಾನ್ ಒಂಜಿ ವರ್ಷ ಇಡೀ ಶುಗರ್ಲೆಸ್ ಇತ್ತಿ ಸೊ ಯಾಕೆ ಶುಗರ್ ದೊಟ್ಟಿಗೆ ಬರ್ನಂಗ ಒಂಚೂರು ಚೀಪ್ ಆ್ಯಂಡ್ ನಾನು ಕಕ್ಕೆರೆ ಬರ್ಲಕ್ಕ ಸೊ ಬ್ಲ್ಯಾಕ್ ಕಾಫಿ ದೊಟ್ಟಿಗೆ ಓಟ್ಸ್ ಆಯ್ತು ಇಲ್ಲಡಿತ್ತೇನೆ ನಾನು ಇಲ್ಲ ಒಂಜಿ ಬೋಲು ಒಂಚೂರು ಐದು ಬಕ್ಕ ಯಾನು ಎನ್ನ ಡಯಟ್ ಎಂಚೆ ಎತ್ತಂಡು ಐತ ಯಾನು ಫಾಲೋ ಮಲ್ಪೆ ಆಲ್ಮೋಸ್ಟ್ ಇತ್ತೆ ಒಂಜಿ ಪರ್ದು ಒಂಜಿ ಆ್ಯಪಲ್ ಉಂಡೆ ಯಾನ್ ತಿನ್ಪೆ ಒಂಜಿ ಪರ್ದು ಯಾನ್ ಡ್ಯೂರಿಂಗ್ ದ ಡೇ ತಿನ್ಪೆ ರಾತ್ರಿ ಚೆಪ್ಪಿನ ಐತ ಪೋರ್ ಒಂದು ಇಯರ್ ಚಾರ್ಟ್ ಇಯರ್ ಕೊರ್ಪಿನಿದೆ ಇಂಕ 1 more rep ಕೊರಿಯರ್ ಎನ್ನ ಟ್ರೈನರ್ 6 ಕೊರಿಯರ್ ಸೊ 6 ಕೊರ್ತೀನಿ ಫಾಲೋ ಅನ್ ಇತ್ತೆಲ್ಲ ಫಾಲೋ ಅನ್ಪೆ ಅಂಡ್ ಇತ್ತೇನು ಆಫ್ ಡಯಟ್ ಪೋತೆ ಅಂಚೆನ್ ಪಿದೈ ಬೋಂಡ ತಿನ್ಪೆ ಐಸ್ ಕ್ರೀಮ್ ಪೂರ ತಿನ್ಪೆ ಇದು ಭಯಂಕರ ಸ್ಟ್ರಿಕ್ಟ್ ಇತ್ತು ಪಂಡ ಅವು ಪ್ಯಾಕ್ಸ್ ಬರ್ಪುನ ಡಯಟ್ ಗೊತ್ತಾಂಡಿ ಅವಾಗ ಫ್ಯಾಟ್ ಪೂರ ಕಮ್ಮಿ ಕಾರ್ಬೋಹೈಡ್ರೇಟ್ಸ್ ಕಮ್ಮಿ ಪ್ರೋಟೀನ್ ಜಾಸ್ತಿ ಅಂಚಿನ ಪೂರ ಇತ್ತು ನೀರು ಲಂಚನೆ ನೀರು ಪರೋಡೆ ದಿನಕ್ಕೆ 2 ಲೀಟರ್ ಅಂಚ ಪೂರ ಎತ್ತಡೆ ಅಣ್ಣ ಯಾನ್ ಇತ್ತೆ ಐತ ಕೌಂಟ್ ಇಜ್ಜೆ ನಡ ಇತ್ತೆ ಯಾನ್ ವಾಕಿಂಗ್ ಹೋಗ್ಬಜರ ವಾಕಿಂಗ್ ಲ ಹೋಗ್ಬಿಟ್ಟಿತ್ತೆ ಇತ್ತೆನ್ನ ಶೆಡ್ಯೂಲ್ ಚೇಂಜ್ ಆಂಡ್ ಇತ್ತೆ ಎಂಕಲ್ನ ಇತ್ತುಲ ಇತ್ತೆ ಶೂಟ್ ಆವೊಂದು 7 ಗಂಟೆಗೆ ರಾತ್ರಿ 9 ಗಂಟೆಗೆ ಶೂಟ್ ಎನ್ನ ಜಿಮ್ಮದ ಟೈಮ್ ಇತ್ತೀನಿ ಹೇಳರೆ ಇದು ಡ್ಯೂರಿಂಗ್ ದ ಡೇ ಲ ಇಂಕ ದಾದನ್ಲ ಬೇಲೆ ಅವನಿತ್ತು ಇತ್ತೆ ಎಂಕಲ್ ಒಂಚೂರು ಟೀಮ್ ಪೂರ ಮಲ್ಲ ಮನ್ಪರೆ ಸ್ಟಾರ್ಟ್ ಮಾಡ್ತ ಅಂಚೆ ಬೇಲೆ ಒಂಚೂರು ಜಾಸ್ತಿ ಯಾನ್ ಒಂಚೂರು ಸ್ಟ್ರಕ್ಚರ್ ಕನೆ ಯೂಟ್ಯೂಬ್ ದುಮ್ಮೆ ಎಂಕಲ್ ಒಟ್ಟಾರೆ ಆಯ್ತೆ ಇತ್ತೆ ಒಂಚೂರು ಸ್ಟ್ರಕ್ಚರ್ ಇತ್ತೆ ನಮ್ಮ ಆಪರ್ಚುನಿಟೀಸ್ ಕೊರ್ಪ ಜನಕ್ಲೆ ನಮ್ಮೊಟ್ಟಿಗೆ ಬೇಲೆ ಅನ್ಪೇರೆ ಅಪ್ಪ ಅಕ್ಲೇನ ಮಾನಿಟರ್ ಮನ್ಪುಡು ಅಕ್ಲೇ ಬಿ ಯಾನ್ ರೀಲ್ಸ್ ಕಟ್ಟದ ಅದು ಪಂದ್ ಕೊಡು ಹೊಸ ಎಡಿಟರ್ ದಿನಾಗ ಅಕ್ಲೇ ಬಂದು ಕೊರೋರು ಬಕ್ ಹಿಂಗೆ ಇತ್ತೆಂಗಲ್ ನಾನು ನೆಕ್ಸ್ಟ್ ಇಯರ್ಗೆ ಪ್ಲ್ಯಾನ್ ಮಾಡ್ಪು ಎವ್ರಿ ಇಯರ್ ಯಾಕಲ್ ದಾದಂಗ ಪ್ಲ್ಯಾನ್ ಮಾಡ್ಪು ನೆಕ್ಸ್ಟ್ ಇಯರ್ಗೆ ಸೊ ನೆಕ್ಸ್ಟ್ ಇಯರ್ದ ಪ್ಲ್ಯಾನ್ ಮಾಡ್ನಾಗ ಐಕ್ ಟೈಪ್ ಕೊರೋರು ಐತ ನೋಡು ಟೇಕ್ ಫುಡ್ದ ಎಣ್ಣೆರೆ ಆಪುಜಿ ಸದ್ಯೋ ಬಕದಾದೆ ಬದಿನ ಆ ಡಯಟ್ ಮಾಡ್ನಾಗುಂಡತೆ ಏನು ತೂತರ್ ಎನ್ನೋ ಇಡೀ ಸೈಕೋಲಾಗ ಆತಿನ ದಯ ಪಂಡ ಎಂಕ್ಲೆಗ್ ಯಾನ್ ಇರೆ ಬೇಲೆ ಮಂದ್ನಾಗ ಎಂಗ್ಲ ಬೇಲೆದದೆ ಥಿಂಕ್ ಮಲ್ಪುನ ಅದೇ ಕ್ರಿಯೇಟಿವ್ ಆಗ ಇರೆಗ್ ಇಷ್ಟ ಆಪುನದಾದೆ ಬಂಜಿಗೆ ಪಾಡು ನಾನು ಇಷ್ಟ ಆಪುನ ಅವೇ ತಿಂಡ್ರೆ ಇಜ್ಜಿಕೊಂಡ
ಇರಾಗ ಸ್ಟ್ರೆಸ್ ಅನ್ನಗ ತಿಂಡ್ರೆ ಎನ್ನ ಸ್ಟ್ರೆಸ್ ಎಂಗ್ಲು ಸ್ಟ್ರೆಸ್ ಸೀಟ್ ಮನ್ಪುನ అందరు కైకార గట్టిలాగా ಎಂಗ್ಲು ಸ್ಟ್ರೆಸ್ ಸೀಟ್ ಮನ್ಪುನಕುಲು ಎಂಗ್ಲು ತಿನ್ಪುನು ಬೇಜಾರಾವಡು ಖುಷಿ ಆವಡು ಕೋಪ ಬರಡು ಊರೆಕ್ಲೆ ತಿನ್ಪಿನೆ ದಟ್ಸ್ ದ ಸೊಲ್ಯೂಷನ್ ಅವು ಇಜ್ಜಿ ದಾಲ ಪಾತೆರ್ರೆ ಫ್ರೆಂಡ್ಸ್ ಇಜ್ಜಾಂಡಿಡೆ ಕುಲೊಂದು ರಾತ್ರಿ ಏರಿತ್ತೆ ರೇರ್ಲ ಇಜ್ಜಾಂಡು ಯಾನ್ ಬಚ್ಚದು ಕಾಡಿ ಅವರು ಏಡ್ಸ್ ಬರಮಂತ ಬರ್ಪಿಡಿ ತಿಂಡ್ರೆಲ್ಲ ಇಚ್ಚಿ ಇರ್ರೆ ದಾದನ್ನ ಪೊಸತಿ ಎನ್ನೋಡು ಪನ್ನಾಗ ಯಾನ್ ಸೈಕೋ ಆತಿನೋದು ಮುಲ್ಪೆರೆ ಬೈತೀನಿ ದಾಯ ಮಾತು ಆಂಡ 1 month ಆ ಫೇಸ್ 1 month ಕ್ರಾಸ್ ಆನಾಗ ಎನ್ನ ಬಾಡಿದ ಚೇಂಜಸ್ ಬೆಸ್ಟ್ ಡಿಸಿಷನ್ ಅಂಚ ಫೀಲ್ ಆತ ಸೊ ಇತ್ತೆ ಬಾರಿ ಬಂಗ ಒಂದು ಟು ಗೋ ಬ್ಯಾಕ್ ಟು ದ್ಯಾಟ್ ಡಯಟ್ అంటే ఇంక షూర్ ఉంది ఎన్న వెరీ సరి అండ నేను కూడా జిమ్కి పోనే నేను కూడా కంట్రోల్ ఇంకా ಧೈರ್ಯ ಉಂಟು ಯಾವಣ್ಣ ನಾನು ಒಂಜೆ ಪೊಗ್ಗುನೆ ಮಲ್ಪ ಅಂಡೆ ನನ್ನ ಪೊಗ್ಗೆರ ಏರ್ಲ ಅಂಚ ಫೋರ್ಸ್ ಅಂತಂದ ಆಬುಜಿ ಅವು ಎಂಕೆ ಬರೋಡು ಯಾ ಮಲ್ಪೋಡು ಅವ ನಾನು ಗ್ಯಾರಂಟಿ ಇತ್ತೆ ಇಂಕ ಇತ್ತೆ ಜಿಮ್ ಇದ್ದದ ಮಾರ ತಿನ್ಕಾನ ಅಂಚ ತಿನ್ನೊಂದುಲ್ಲೆ ಬೇಜಾರಾಪುಂಡು ಇತ್ತೆ ಬಾಡಿದ ದುಂಬುದಲಕ ಶೇಪ್ ಇಜ್ಜಿ ಬನ ಬೇಜಾರಾಪುಂಡು ಆಂಡ ಒಂಜಿ ಉಂಡು ನೆಕ್ಸ್ಟ್ ಇಯರ್ ಸರಿ ಆವು ಏಪಾನ್ ಜಿಮ್ಮಿಗೆ ಹೋಗ್ಬೇಕ ಸರಿ ಆವು ಅಂತ ಬಕ್ಕ ಬೇಲೆ ಹಿಂಗಲ್ಲ ಉಂಡು ದಿನಾಲ ಇಡೀ ದಿನ ಬೇಲೆ ಇಡೀ ದಿನ ಬೇಲೆ ಇಜ್ಜಂದೆ ಉಪ್ಪುನಲ್ಲ ಉಂಟು ಅಂಡ್ ಇತ್ತೆ ಆಲ್ಮೋಸ್ಟ್ ಎವ್ರಿ ಡೇ ಅಟ್ಲೀಸ್ಟ್ ಮೊಬೈಲ್ ಉಪ್ಪೋಡು ವಾಟ್ಸಾಪ್ ಡ್ಯಾನಲ್ಲ ಆಕ್ಟಿವ್ ಉಪ್ಪೋಡು ಅಕ್ಲೆ ಪನಿಯರೆ ಇಂಚೆ ಮಲ್ಪೋಡು ಓಕೆ ಕೃಷ್ಣರಾಜಪುರ ಒಪ್ಪುನಾಗ ಬೇಲೆ ಅಕ್ಲೆ ತೂಪೇರು ಇತ್ತೆ ದುಂಬು ಪುರ ಆರೆಗ್ ಬನೋಡಿತ್ತನತೆ ಒಂದು ಬೋರ್ಡು ಒಂದು ಬೊಚ್ಚಿ ಇತ್ತೆ ಇನಿ ಅಪ್ಲೋಡ್ ಮಾಡಿದ ವಿಡಿಯೋ ತೂತಿನೇ ಐತಿ ತೂತಿನೇ ಐತಿ ಅಪ್ಲೋಡ್ ಆರೆ ತೂತಿನಿ ಆರೆ ದೂಯರು ಆತ ಟ್ರಸ್ಟ್ ಇತ್ತೆ ಎಲೆಂಜಿ ಕಾಂಟ್ರವರ್ಸಿ ಏನನ್ ಬತ್ತು ನಾನು ಟ್ರಸ್ಟ್ ದಯಮಾಡಿ ಆರೆ ಗೊತ್ತು ಎನ್ನಡೆ ಬಂದಾಗಲ್ಲ ಇತ್ತೆ ಕಾಂಟ್ರವರ್ಸಿಯಲ್ ಪೂರ ಕಟ್ಟಾದಕ್ಕು ತತ್ತದ ಪಾತೆರ್ನ ಪೂರ ಕಟ್ಟಾದ ಹೌದಂಡೆ ಆಧಾರ್ ಬೇಲೆ ಕಲ್ತಿದ್ದಾರೆ ಅರೆ ಗೊತ್ತು ನೀನಿತ ಟ್ರೇಲರ್ ಕಟ್ಟಲ್ಲ ಆರೆ ಮನ್ ನಿನ್ನ ಟ್ರೇಲರ್ ಯಾಮನ್ ಆಡೆ ನಮ್ಮ ನಿರಿಗಾದ ಬಿಡು ಪಾಡ್ಲೆ ಈ ನೋಸ್ ಇತ್ತೆ ಅರೆ ಬೇಲೆ ಗೊತ್ತುಂಡದೆ ಅಂಚೆ ಬೇಲೆ ಹಾಕೊಂಡು ಬಟ್ ಮಾನಿಟರ್ ಮಾಡ್ಬೋದು ಮಾತೆಲ್ಲ ಅವೇ ಬೇಲೆ ಸ್ಪೆಷಲಿ ಏನಿತ್ತೆ ಕಂಗ್ರ್ಯಾಚುಲೇಷನ್ಸ್ ಪನ್ಪೆ ರೀಸೆಂಟ್ ಅದಿರ್ನ 100K ಸಬ್ಸ್ಕ್ರೈಬರ್ ಯೂಟ್ಯೂಬ್ ಕಂಪ್ಲೀಟ್ ಆದಿರ 200K ತಂಚಿ ಪೋಂದುಲ್ಲರೆ ಥ್ಯಾಂಕ್ ಯು ಎಸ್ ಅಂಚೆನಿತ್ತೆ ಒಂಜಿ ಯೂಟ್ಯೂಬ್ ಕೆರಿಯರ್ ಒರಿ ಲೈಫ್ ದೆತೊನ್ನೊಲ್ಲಿ ಯಾ ಪಂದ ನಂಜಿ ಪ್ರಶ್ನೆ ಐತೆ ಪಬ್ಲಿಕ್ ದೆಲ್ಲ ಪ್ರಶ್ನೆ ಐತೋ ಜನತ ಆಫ್ಟರ್ ಕೋವಿಡ್ ಜನ ಕೊಲ್ಪುರ ಯೂಟ್ಯೂಬ್ ಡಿಜಿಟಲ್ ದಂಚಿ ಟರ್ನ್ ಆವೊಂದುಲ್ಲೆರ್ ಪ್ರತಿ ಇಲ್ಲ ಗೋರಿ ಕಂಟೆಂಟ್ ಕ್ರಿಯೇಟರ್ ಪುಟ್ಟೊಂದುಲ್ಲೆರ್ ಅಡಿಗೆ ಮನ್ಪುನ ಕುಲ್ಲ ಕಂಟೆಂಟ್ ಕ್ರಿಯೇಟರ್ಸ್ ಪೊಲ್ಲುನ ಕುಲ್ಲ ಕಂಟೆಂಟ್ ಕ್ರಿಯೇಟರ್ಸ್ ಪ್ರತಿ ಒಂಜೆನ್ಲ ಕಂಟೆಂಟ್ ಕ್ರಿಯೇಷನ್ ದಡೆ ಕನ ಒಂದುಲ್ಲೆರ್ ಅಕ್ಕನ ಸ್ಕಿಲ್ಸ್ ದಾದೊಂಡ ಅವೇನು ಡಿಜಿಟಲೈಸ್ ಮಂತದ್ದು ಜನಕ್ಲಿಗೆ ಮಲ್ಲ ವೈಡರ್ ಆಡಿಯನ್ಸ್ಗೆ ರೀಚ್ ಆಪಿನ ಅಂಚಿನ ಇತ್ತದ ಯೂತ್ಸ್ನ ಕುಲು ಮುಂದೇನು ಲೈಫ್ ಆದ ದೆತೊನೊಲಿಯ ಯೂಟ್ಯೂಬ್ ಪಂದೆ ಅನ್ಕೆನ್ನಿರ ಕರಿಯರ್ ಅದು ಯಾನ್ ಐತ ಸ್ಟ್ರಾಂಗ್ ಬಿಲೀವರ್ ಕೆಲವರು ಬಂದ್ಪೇರು ನೀನು ಐತ ಒಟ್ಟಿಗೆ ಮ್ಯಾನೇಜ್ ಮನ್ಪ ಐತ ಒಟ್ಟಿಗೆ ಯಾನ್ ಅಂಚಪುರ ಮಗ್ನ ಆಯ್ತು ಯಾನ್ ಲಾಗದೀನಿ ಲೈಕ್ ಫುಲ್ ಎನ್ನ ಕಾನ್ಸೆಪ್ಟ್ ಸಿಂಪಲ್ ಇತ್ತೆ ಇವಾಗ ಒಂಜಿ ತಿಂಗು 24 ಗಂಟೆ ಇಂಗ್ಲೀಷ್ ಬಂದ್ಪೇರು ಇಫ್ ಯು ಆರ್ ಬ್ರೀದಿಂಗ್ ಕಾಂಟೆಂಟ್ ಇರು ದಾದಲ್ಲ ಆಪಾರೆ ಇರು ದಿನೋಲ ಲಗ್ಗದ ಎನ್ನುನೇ ನಾವು ಮನ್ಪುನ ಪಡೆನ ಈರ ಆವಡೆ ಒಂಜಿ ವರ್ಷ ಈರ ಆಯ್ಜಿಂದ ಈರ ಫೀಲ್ಡ್ ಪಂತಿನಾರತ್ತು ಬೇಸಿಕ್ಲಿ ಆತೆ 365 days ಇರು ಒಂಜಿ ಬೇಲೆ ಕೊರೋಡು 365 days ಒಂಜಿ ಬೇಲೆ ಕೊರಂಗ ಈರ ಅವೇನು 24 hours ಪ್ರತಿದಿನ 24 hours ಎಲ್ಲ ಈರ ಐತ ಪಗಿನೇ ಬೇಲೆ ಮಲ್ತನ ಈರು ಸಕ್ಸಸ್ ಆವಡೆ ಇರೆ ದಾದನ್ ಲೈಟ್ ಆವಡೆ ಇಜಿನ ಈರ ಆ ಫೀಲ್ಡ್ಗೆ ಅತ್ತ ಸೊ ಈರೆಗ್ ಖುಷಿ ಬೋಡು ಫಸ್ಟ್ ಆಫ್ ಆಲ್ ಮನ್ಪುನೈಟ್ ಇತ್ತೆ ಹೊಸ ತಕ್ಲೆ ಏನವೇ ಮನ್ ಒಂಜಿ ಮಿಗ್ಲೆ ವೀಡಿಯೋ ಮನ್ಪೇರೆ ಖುಷಿ ಆವಡು ಈರೆಗ್ ಈಚೆ ಲೈಟ್ ಬುಲ್ದು ಇತ್ತ ಕ್ಯಾಮರಾ ತೀತು ಪಾತೆರೆ ಖುಷಿ ಆವಡು ಇದಕ್ಕೆ ಐಟು ಮಜಾ ಒಂಡ ಮಲ್ಪೋಡು ಬಕ್ಕೊಂಜಿ ಉದ್ದೇಶ ಕ್ಲೀನ್ ಬೋಡು ಎನ್ನ ಇತ್ತದ ಕಾನ್ಸೆಪ್ಟ್ ಈಗ ಲೈಫ್ ಬಕ್ಕ ಕಲ್ತೀನಿ ಏಪಲ ಇಂಟೆನ್ಷನ್ ಉದ್ದೇಶ ಏಪಲ ಎಡ್ಡೆ ಬೋಡು ದುಂಬೆಂಗಲ್ನ ಉದ್ದೇಶ ಜಾಯಿನ್ ಆಗಿತ್ತೀನಿ ಫೇಮಸ್ ಆವೋಡು ಗುರ್ತ ಬತ್ತೋಡು ಇತ್ತೆ ಉದ್ದೇಶ ಅವತ್ತು ಇತ್ತದ ಉದ್ದೇಶದ ಅದೇ ನಮ್ಮ ಭಾಷೆಗೆ ನಮ್ಮ ಜಾಗೆಗೆ ನಮ್ಮ ಕಾಂಟ್ರಿಬ್ಯೂಟ್ ಮಲ್ಪೋಡು ನಮ್ಮ ಇಡೇ ಪುಟ್ಟದೇ ಬಕ್ಕ ನಮ್ಮ ಪುಟ್ಟಿನಡೆಗೆ ದಾದನ ಕಾಂಟ್ರಿಬ್ಯೂಟ್ ಮನ್ಪೋಡು ಇದನ್ನ ದಾದ ಯೂಸ್ ಇದು ಬದುಕುದು ಆ ಜಾಗ ಖಾಲಿ ಕಮೆಂಟೆಡ್ ತುಳು ಭಾಷೆ ಸಪೋರ್ಟ್ ಮನ್ಪ್ಲೆ ಮನ್ಪುನ ಅತ್ತು ಇನ್ನ ತುಳು ಭಾಷೆಗೆ ಏತು ಕಾಂಟ್ರಿಬ್ಯೂಷನ್ ಉಂಟು ಇರು ಪೋನಾಗ ಜನಕ್ಕೆಲ್ಲ ತುಳುಟು ಪಾತೆರು ವಾರ ಈರು ತುಳುಟು ಬರೆಪಿನ ಕನ್ನಡ ಬರೆಪಿನ ಈರು ಕುಲೊಂದು ತುಳು ಪಾತೆರ್ಲಿ ಎಂದು ಕನ್ನಡ ಬರೆಂಡ ಅವು ಕನ್ನಡ ಇಂಪ್ರೂವ್ಮೆಂಟ್ ಬಂದಿನ ತೀರು ಅತ್ತ ಖಂಡಿತ ಹಿಂಗ್ ಬಂದ್ಪೇರು ಡೋಂಟ್ ಸ್ಪೀಕ್ ಇನ್ ಇಂಗ್ಲೀಷ್ ಅವೇನ್ ಇಂಗ್ಲೀಷ್ ಬರೆಯಿನಿ ದಯ ಬರೆಯಿನಿ ಇಂಗ್ಲೀಷ್ ತುಳುಟು ಬರೆ ತೋಡು ತುಳು ಲಿಪಿ ಕಲ್ತುರಾನ ಗೊತ್ತಾನ ಎನ್ನ ಪಾಯಿಂಟ್ ಅವು ಈರು ಕಾಂಟ್ರಿಬ್ಯೂಟ್ ಎಂಚ ಮಲ್ಪರ ಅವು ತುಲೆ ಈರು ಇಲ್ಲಡ ತುಳು ಪಾತೆರ್ಯಾರ ಈರ್ನ ಜನಕ್ಕಿಲ್ಲಡ ತುಳು ಪಾತೆರ್ಯಾರ ಯಾನ್ 90% ತುಳು ಪಾತೆರದು ಒರಿಯಾಡ ಇಂಗ್ಲೀಷ್ ಪಾತೆರ್ಯ ಬಂಡೆ ಎನ್ನ ತುಳು ತೊಮಿತು ನಮ್ಮ ಓಕೆ ಕಮ್ಮಿ ಆತೀಸಿ
ಯಾನ್ 5 ವರ್ಷದ ತುಳುಟ ವಿಡಿಯೋ ಮಂತೊಂದುಲ್ಲೆ ಎನನ್ ಲೆಪ್ಪುನು ತುಳು ಯೂಟ್ಯೂಬರ್ ಈ ರುಸಿರಾಡೊಂದು ಪುಣ್ಯ ತುಳು ತುಳು ಯೂಟ್ಯೂಬರ್ ಅಂದು ಐತೊಟ್ಟಿಗೆ ಎನ್ನ ಇಂಗ್ಲಿಷ್ ಬತ್ತಂಡ ಐಟ್ ದಾದ ತಪ್ಪಿಜ್ಜಿ ಯಾನ್ ತುಳುಕೆ ಕಾಂಟ್ರಿಬ್ಯೂಟ್ ಮಂತೊಂದುಲ್ಲೆ ಐ ಆಮ್ ಚೋಸನ್ ಅಂದಾಪುನ ಎನನ್ ದೇರ್ ಸೆಲೆಕ್ಟ್ ಮಲ್ದೀನಿ ಇಂಚ ವಿಡಿಯೋ ಮಲ್ಪರೆ ಇಂಗಿತ ಕನ್ನಡದ ಬೊಗ್ಗೆರ ಆಪುಜಿ ಮೇ ಬಿ ಕಾತ್ ಇಂಟ್ರೆಸ್ಟ್ ಇಜ್ಜಿ ಕನ್ನಡದ ಬೊಗ್ಗೆರೆ ಹೋದ ಯಾನ್ ತುಳುಟೆ ಇಲ್ಲ ತುಳುಟು ಈತ್ ಬೌಂಡ್ರಿ ಮಾತೆಲ್ಲ ಪಲ್ಪೇರು ಮಾರ್ಕೆಟ್ ಎಲ್ಲಿಯಾನೆ ಟ್ರೂ ಮಾರ್ಕೆಟ್ ಈತ್ ಮಾರ್ಕೆಟ್ ಎಲ್ಲಿಯಾಡು ಇರೆ ಇಂಚ ಪೋಯರ ಆಪುಜಿ ಬೌಂಡ್ರೀಸ್ ಗುರ್ತು ಪೋಯರ ಆಪುಜಿ ಅಂಡ ಇಂಚ ಪೋಲಿಯೇ ಡೆಪ್ತ್ ಪೋಲಿಯೇ ಇದು ತುಳುಟು ಈತಾನ ಮಾರ್ಕೆಟ್ ಯಾನ್ ಈತ್ ಪೋಯೆ ಇಡಮುಟ್ಟು ಪೋಲಿ ಖಂಡಿತ ಚಾನ್ಸ್ ಉಂಡು ಐಕ್ ಮಂಡೆ ಖರ್ಚು ಮಾಡ್ಬೋದು ಸೊ ಯಾನ್ ಅಂಚ ಅನ್ನಾಗ ಎನ್ನ ಪಾಯಿಂಟ್ ದಾದ ಪಂಡ ಎಂಕಲ್ ಕಾಂಟ್ರಿಬ್ಯೂಟ್ ಮಾಡ್ಬೋದು ತುಳುಕು ಅವಾರ್ಡ್ ನಮ್ಮ ಜನಕ್ಲಿಗೆ ಅವಾರ್ಡ್ ನಮ್ಮ ಲ್ಯಾಂಡ್ಗೆ ನಮ್ಮ ಉಪ್ಪುನ ಜಾಗೆ ಇತ್ತೆ ಎಂಕಲ್ ಪಾಡ್ಕಾಸ್ಟ್ ಮಾಡ್ನಾಗ ಅವೇ ಉದ್ದೇಶ ಇತ್ತೆ ಪಾಡ್ಕಾಸ್ಟ್ ಏರನವರಿಗೆ ಕತೆ ಕಂಡೆ ಅವು ಏರೆಗೆ ಇನ್ಸ್ಪೈರ್ ಆಯ್ ನಮ್ಮ ತುಳುವೇರೆಗೆ ಇನ್ಸ್ಪೈರ್ ಆಯ್ ಅಡೆದ ಜನಕ್ಲಿಗೆ ನಾನು ಕಾಂಟ್ರಿಬ್ಯೂಟ್ ಮಾಡ್ತೀನಿ ಯಾನ್ಲ ಕಲ್ತೆ ನಿಖಿಲ್ಲ ಕಲ್ಪಲೆ ಅವು ಕಾಂಟ್ರಿಬ್ಯೂಷನ್ ಗೊತ್ತಾನೆ ಇತ್ತೆ ಏನಾನು ಆ ಲೆವೆಲ್ ಟ್ರೋಲ್ ಮಂಪುಜೇರು ಆ ಲೆವೆಲ್ ನೆರ್ಪುಜೇರು ಗೊತ್ತಾನೆ ತುಳುತ ಆಡಿಯನ್ಸ್ ಆರ್ ಸ್ಮಾರ್ಟ್ ಒಂಜಿ 80-90% ಆಡಿಯನ್ಸ್ ಆರ್ ಸ್ಮಾರ್ಟ್ ಅಕ್ಲಿಗೆ ಭಯಂಕರ ರೆಸ್ಪೆಕ್ಟ್ ಮಾಡ್ತಾರೆ ಅಕ್ಲಿಗೆ ಗೊತ್ತು ನಿಮಗೆ ದಾದ ಬೇಳೆ ಮಂತೊಂದುಲ್ಲೆ ಎಂಚ ಇಂಪ್ಯಾಕ್ಟ್ ಬುರುಂಡು ಸ್ಟೋರಿ ಬಾರ್ದು ಮೆನ್ಷನ್ ಮನ್ನಾಗಲಿ ಕಮ್ಮಿ ಇದೆ. ಫಾರ್ ಎಕ್ಸಾಂಪಲ್ ನಮ್ಮ ಸೋಷಿಯಲ್ ಮೀಡಿಯಾದ ಪೇಜಸ್ ಎದೆಪ್ಪುಲೆ ಟ್ರೋಲ್ ಪೇಜಸ್ ಎದೆಪ್ಪುಲೆ ಅಕಲ್ನಲ್ಲ ಸಪೋರ್ಟ್ ಎಂಚ ಗೊತ್ತಂಡಿ ಅಕಲ್ ಸ್ಟೋರಿ ಪಾಡ್ದು ವಿಡಿಯೋ ಪಾಡ್ದು ಸಪೋರ್ಟ್ ಮಲ್ಪುಜೇರು ಪವರ್ ಹೌಸ್ ಪಾಡ್ಕಾಸ್ಟ್ ಮಂತೊಂದುಲ್ಲೆ ತುಳುಟು ಇಂಚ ಇಂಚ ಮಲ್ತೆ ಎಡ್ಡೆದ ಕಾಮೆಂಟ್ ಮಲ್ಪುಜೇರು ಹಾಳು ಮಲ್ತನ ಗ್ಯಾರಂಟಿ ಪಾಡ್ದೆ ಎಲ್ಲ ಎಡ್ಡೆದ ಪಾಡ್ಜೇರು ಆಂಡ ಅಕಲ್ ತೂದು ದಾಲ ಪನೊಂದಿಜ್ಜೇರು ನೆಗೆಟಿವ್ ಅವ್ರ ನಾವು ದಾಲ ನೆಗೆಟಿವ್ ಬರೊಂದಿಜ್ಜಿ ಎನ್ನ ನೆಗೆಟಿವ್ ಪಬ್ಲಿಸಿಟಿ ಏರ್ಲ ಮಲ್ತೊಂದಿಜ್ಜೇರು ಸೋಷಿಯಲ್ ಮೀಡಿಯಾ ಅವೇ ಸಪೋರ್ಟ್ ಒಂದಿ ಯಾನ್ ಅವೇನು ಸಪೋರ್ಟ್ ಅಂದಿತ್ತು ಅವೇ ಸ್ಟೋರಿ ಪಾಡ್ಜೇರು ಅವು ಬೇಜಾರು ಉಂಡು ಓಲ ಎಂಕ್ಲ ಆಸೆ ಎಂಕಲ್ನ ಪಾಡ್ಕಾಸ್ಟ್ ಅಚ್ಪ ಎಪಿಸೋಡ್ ಒಂಜಿ ಎಪಿಸೋಡ್ ಆಗ್ಲಿಕ್ಕೆ ಇಷ್ಟ ಅದಪ್ಪ ಅಂದ ಒಂಜಿ ಸ್ಟೋರಿ ಪಾಡ್ದುಂಡ ಅಕಲ್ನ ಒಂಜಿ 5,000 ಸ್ಟೋರಿ ವ್ಯೂವರ್ಸ್ ಒಂಜಿ ಪವರ್ ಹೌಸ್ ಒಂಜಿ ಇಂಚಿನ ಮಲ್ತೊಂದುಲ್ಲೆ ಒಂಜಿ ಪಾಡ್ದೋಲಿ ಅತ್ತ ಅಂದ ಎಂಕ ಆಪ್ ಆಂಡ ಅವೇ ಎಂಕ ವ್ಯಾಲಿಡೇಷನ್ ಅಂತ ದಯಮಾಡಿ ಎನ್ನ ಉದ್ದೇಶದ ಅದು ಎನ್ನ ಉದ್ದೇಶದ ರೀಚ್ ಆವನುಂಡ ಆತೆ. ಸೊ ಎನ್ನ ಇತ್ತೆ ಏರಾಂಡ ಸ್ಟಾರ್ಟ್ ಮಾಡ್ಪೇರಿತ್ತಂಡ ಎನ್ನ ರಿಕ್ವೆಸ್ಟ್ ಅವು ಉದ್ದೇಶ ಅದಾದ ಅಂದ್ ಗೊತ್ತುಬೋದು ನಿಗ್ಲಿಗೆ ಇಷ್ಟ ಆವಡು ಈ ಬೇಲೆ ಮಲ್ಪೇರೆ ದಯಪಂಡ ಒಂದು ಬೇಲೆ ಖುಷಿಯಾಗಿ ಪಿದಾಡ್ತಿದ್ದಾರೆ ಬಟ್ ಇದನ್ನ ಜವಾಬ್ದಾರಿ ಒಂದು ಬಾಯಡ್ದು ದಾಲ ತತ್ತದ ಬತ್ತಂಡ ಜನಕ್ಲಿಗೆ ವಾ ಪಾರ್ಟಿ ವಾ ಧರ್ಮ ವಾ ಪರ್ಸನ್ಗೆ ಸಪೋರ್ಟ್ ಮಲ್ಪೋ ಪೂರ ಬೋಡು ಅವೇ ನೀ ಮ್ಯಾನೇಜ್ ಮಲ್ಪೇರೆ ನಿಕ್ ಗೊತ್ತುಂಡ ಅವು ಬೋಡು ಈ ನಮ್ಮ ತಿರ್ತು ಬಾಡ್ರೆ ಕಾತು ಒಂದು ಉಪ್ಪೇರು ಅವಲ ಗೊತ್ತು ಬೋಡು ಎದುರು ಡೀನಿಕುರು ಒಂದು ಎಡ್ಡೆಡು ನಿಕ್ ಪಿದೈ ತಿಕ್ಕನಾಗ ಸೆಕೆಂಡ್ ಕೊರ್ಪಿನ ಎಲ್ಲಿ ಮುರಾನಿ ಅವರ ಕಮೆಂಟ್ ಬಾಡ್ದೆ ಬಚ್ಚಾನಿನ ಅವು ಗೊತ್ತು ಬೋಡು ಆಂಡಲ ಈ ಬೋತ್ತಿಕ್ಕದ ಎಡ್ಡೆಡು ಪಾತೇರವ ನಾವು ನಿನ್ನ ಎಡ್ಡೆದ ನಾನು ಈ ಪೋದ್ ಮಾತಾಡ ಎಡ್ಡೆಲ್ಲ ಎಡ್ಡೆದ. ಸೊ ಅಂಚ ಇಷ್ಟ ಎತ್ತಿನ ಬಲೆ ಕಾಸು ಬಕ್ಕ ಬಂದು ಕಾಸು ಬರೋ ಬಕ್ಕ ಫಸ್ಟ್ ನಿಂಗಳ ಉದ್ದೇಶ ಇಂಚಿನ ನಿಂಗ್ಲೇ ಕಾಂಟ್ರಿಬ್ಯೂಟ್ ಮಾಡ್ಬೇಡ ಮನಸ್ಸುಂಡ ಬಕ್ಕೊಂಜಿ ನೆನಪಿಯೋಡು ಇರ್ ಕುಕ್ಕಿಂಗ್ ಹುಷಾರುಲ್ಲಾರಂದು ಇನ್ನ ಕುಕ್ಕಿಂಗ್ ವಿಡಿಯೋ ಬಲ್ಪುಜಿ ಅವ್ರ ಅಡ್ಡ ಸ್ಕಿಲ್ ಕುಕ್ಕಿಂಗ್ ದ ಸ್ಕಿಲ್ ಈಡ ಉಂಡು ವಿಡಿಯೋ ಕ್ರಿಯೇಷನ್ ಸ್ಕಿಲ್ ಇರ್ ನನ ಕಲ್ಪೋ ಈರ್ ಕುಕ್ಕಿಂಗ್ ಕಲ್ತಾರ ಇವ್ರು ಎಡ್ಡೆ ಕಾಂಟೆಂಟ್ ಕ್ರಿಯೇಟರ್ ಆಪ್ಜಾರ್ ಎಡ್ಡೆ ಯೂಟ್ಯೂಬರ್ ಆಪ್ಜಾರು ಇರು ಯೂಟ್ಯೂಬ್ ದ ಸ್ಕಿಲ್ ಕಲ್ಪೋಡು ಯೂಟ್ಯೂಬ್ ಇನ್ಸ್ಟಾಗ್ರಾಮ್ ದ ಸ್ಕಿಲ್ ಕಲ್ಪೋಡು ಇತ್ತದು ಏನಾರ ಟೆಕ್ನಿಕಲ್ ವರ್ಡ್ಸ್ ಇಜ್ಜಿ ಆಂಡ್ ಶ್ರವಣ್ ಬ್ರೋ ಬಂದಾಗ ಆರ್ನ ಮಸ್ತ್ ಟೆಕ್ನಿಕಲ್ ಉಂಡು ಆಂಡ್ ಆರ್ನ ಟೆಕ್ನಿಕಲ್ ಉಂಡದು ಆ್ಯಂಡ್ ಅಪ್ಲೈ ಮಲ್ತೊಂದು ಅವು ಎಂಕೆ ಗೊತ್ತು. ಫಾರ್ ಎಕ್ಸಾಂಪಲ್ ಇತ್ತಂಗಳ ಟ್ರೇಲರ್ ದಯಪಾಡು ಜನಕ್ಲಿಗೆ ಅಟೆನ್ಷನ್ ಸ್ಪ್ಯಾನ್ ಕಮ್ಮಿ ಇತ್ತೆ 10 ನಿಮಿಷದ ವೀಡಿಯೋ ಅಂಡ್ ಇರು 1 ನಿಮಿಷ ಅದೇನು ಕ್ಯಾಪ್ಚರ್ ಮಾಡ್ಬೋದು ಅಟೆನ್ಷನ್ ಐಕ್ ಟ್ರೇಲರ್ ಕಟ್ ಆ ಟ್ರೇಲರ್ ಕಟ್ಟಿಡು ಇಡೀ ವೀಡಿಯೋದ ಎಡ್ಡೆ ಹೈಲೈಟ್ಸ್ ಪಾಡು ಗೊತ್ತಾಂಡಿ ಅವು ಒಂಜಿ ಸ್ಕಿಲ್ ಇರೇಗ ಟ್ರೇಲರ್ ಕಟ್ ಮಲ್ತೊಂದುಲ್ಲಾರ ಇನ್ನ ವೀಡಿಯೋಡು ಅವತ್ತು ಓಡಿ ಇದು ಇರ್ ಬಕ್ಕ ಸ್ಟಾರ್ಟಿಂಗ್ ಇದಾದ ಜನಕ್ಲಿನ್ ಲಾಸ್ಟ್ ಮುಟ್ಟ ದಿಯರೆ ಉದಾಲ ಹುಕ್ ಕೊಡ್ತಾರ ಕ್ಯೂರಿಯಾಸಿಟಿ ಬಿಲ್ಡ್ ಮಾಡ್ತಾರೆ ಇತ್ತೆ ಕುಕ್ಕಿಂಗ್ ವಿಡಿಯೋದ ಕ್ಯೂರಿಯಾಸಿಟಿ ಇದಾದೆ ಮುಕ್ಕಲ್ ಮಸಾಲ ರಾ ಉಂಡು ಚಿಕನ್ ರಾ ಉಂಡು ಫೈನಲ್ ಪ್ರಾಡಕ್ಟ್ ಕುಕ್ಡ್ ಆದಾಬಿನ ಒಂಜಿ ರೆಸಿಪಿ ಒಂದು ಫೈನಲ್ ಪ್ರಾಡಕ್ಟ್ ಇಡೇಡ್ದು ಅಡೆ ಮುಟ್ಟ ಎಂಚ ಕೊನಪರ ಇದು ಫ್ಲಾಟ್ ಕೊನಪರ ಕಾಮಿಡಿ ಪೂರ ಬಾಡ್ದು ಎಂಗೇಜ್ ಮಲ್ತು ಕೊನಪರ ನಮ್ಮ ಇಟ್ಟು ಡ್ಯಾನ್ಸ್ ಸಿಂಗಿಂಗ್ ಪೂರ ಪಾಡುವ ಪಂಡ ನಿಗ್ಲೇದು ಕುಕ್ಕಿಂಗ್ ಇಂಟ್ರೆಸ್ಟ್ ಇಜ್ಜಿನಾದ ಕಾಮಿಡಿ ಅಲ್ಲ ತೂಲೆ ಒಂದು ಸ್ಕಿಲ್ ಒಂದು ನಿಖಲ್ ವಿಡಿಯೋ ಕ್ರಿಯೇಷನ್ ಸ್ಕಿಲ್ ಕುಕ್ಕಿಂಗ್ ದ ಸ್ಕಿಲ್ ಮಾತ್ರ ನೆಹಾಲ್ನ ಕುಕ್ಕಿಂಗ್ ದ ಸ್ಕಿಲ್ ಉಂಡೈಟ್ ನಿಕ್ಲೇಗ್ ಕಾಮಿಡಿ ಬೊಡ್ಚಿನಲ್ಲ ಈ ರೆಸಿಪಿ ಮಲ್ಪೇರೆ ಕಲ್ಪುವಾರು ಚಿಕನ್ ಟೆಂಡರ್ ಕಲ್ಪುವಾರು ಮಲ್ಪೇರೆ ಆಂಡ ನಿಕ್ಲೇಗ್ ಐಟ್ ಇಂಟ್ರೆಸ್ಟ್ ಇಜ್ಜಿನ ಅಟ್ಲೀಸ್ಟ್ ನಮ್ಮ ಗಮ್ಮತ್ತಿಗೆ ತೂಲೆ ಅಂದ್ ಅವು ಒಂಜಿ ಸ್ಕಿಲ್. ಇನ್ಸ್ಟಾಗ್ರಾಮ್ ಫಸ್ಟ್ 5 to 10 seconds ಇಡೀ ಹುಕ್ ಕೊರೋಡು
ಐಕ್ ಹುಕ್ ಹೆಂಗೆ ಇತ್ತ ಗೊತ್ತಾ ಈ ಮುರಾನಿ ವರ್ಡ್ ಐದು ಆ್ಯಕ್ಚುಲಿ ನಾನು ಫಾಲೋ ಮಾಡ್ತಾನಿತ್ತೆ ಹೆಂಗೆ ವರ್ಡ್ ಗೊತ್ತಿಜ ಹುಕ್ ಶಾಟ್ ಅನ್ಪೆ ಹುಕ್ ಶಾಟ್ ಇತ್ತೆ ನಮ್ಮ ಒಂಜಿ ರೆಫರೆನ್ಸ್ ಬಿಗ್ಗೆಸ್ಟ್ ಎಕ್ಸಾಂಪಲ್ ಪಂಡ ನಮ್ಮ RCB ದ ವಿಡಿಯೋ RCB ದ ವಿಡಿಯೋ ಹುಕ್ ದಾದೆ RCB ದ ವಿಡಿಯೋ ಹುಕ್ಕೆ RCB ವಾಸ್ ಎ CSK ಮ್ಯಾಚ್ ಅವೇ ಹುಕ್ RCB ವಾಸ್ ಎ CSK ಮ್ಯಾಚ್ ಯಾನ 5 ಸೆಕೆಂಡ್ ಇತ್ತೆ ಜನಕ್ಕೆಲ್ಲ ಇನ್ಸ್ಟಾಗ್ರಾಮ್ ಸ್ಕ್ರೋಲ್ ಮನ್ನಾಗ ನಿನ್ನ ಗುರ್ತ ಇಜ್ಜಿಡ ಆಪಿಲ್ ಕೊರ್ಪು ನಿಕ್ಕು 3 ಸೆಕೆಂಡ್ 3 ಸೆಕೆಂಡ್ ಕೊರ್ಪೆ 3 ಸೆಕೆಂಡ್ ಆಗ್ಲೇನು ಮೆಚ್ಚಿಸೋರು 3 ಸೆಕೆಂಡ್ ಮೆಚ್ಚಿಸೋರು ಇತ್ತೇನ RCB ವಾಸ್ CSK ಎಂದು ಫಸ್ಟ್ 3 ಸೆಕೆಂಡ್ ಪನೋಡೆ ಅವಾಗ RCB ವಾಸ್ CSK ಮ್ಯಾಚ್ ತೂಯಿ ನಕಲು ಮಾತೆಲ್ಲ ಹೊರ ತೂಪೇರ್ ದಾದ ಇರಗಿ ಸ್ಕಿಲ್ಸ್ ಬಂದು ಬರ್ತೀನಿ ಅವು ಯಾನ ಆಲ್ಟರ್ ದ ಬಂಡೆ ಅವು ಆಡಿಯನ್ಸ್ ಟಾರ್ಗೆಟ್ ಆಡಿಯನ್ಸ್ ಅವು ಪುರಂದ್ ಈ ಸ್ಕಿಲ್ ಯಾನೇ ಕಲ್ತೀನಿ ಬಂಡ ಏರ್ ನನ್ನ ವಿಡಿಯೋ ಪ್ರಾಕ್ಟಿಕಲ್ ಎರರ್ ಒಬ್ಬರು ಮಂತ್ ಟ್ರಯಲ್ ತೂದು ಬತ್ತು ತೂಪೆ ಮಾತೆರ್ನ ಯಾನ್ ಪಾಡ್ಕಾಸ್ಟ್ ಸ್ಟಾರ್ಟ್ ಮಾಡ್ತಿಂದ ಯಾನ್ ಪಾಡ್ಕಾಸ್ಟ್ ದ ವ್ಯೂವರ್ ಏರ್ನ ಯಾನ್ ಬಿಯರ್ ಬೈಸೆಪ್ಸ್ ನ ತೂಪೆ ಕೆಲವುದೆಲ್ಲ ತಿಕ್ಕಿನಾಗಲ ತೂಪೆ ವಿಷಯ ಎಡ್ಡೆತ್ತನ ತೂಪೆ ಎಂಕ್ ಹೆಲ್ಪ್ ಆಪಿನ ಅನ್ನ ತೂಪೆ ಮುರಾನಿ ಕುಲೊಂದು ಯಾನ ಫಿನಾನ್ಸ್ ವಿತ್ ಶರಣ್ ನ ತೂ ಎಂಕು ಆಂಡು ಒಂಜಿ ಕಾಸ್ತದಾಲ ತೂಕ ಪಾಡ್ಕಾಸ್ಟ್ ತೂಯೆ ಎಂಕು ಏರ್ನೋ ಮುಂಚೆ ಪರ್ಸನಲ್ ಫೇವ್ರೇಟ್ ಇತ್ತೆ ಬಿಯರ್ ಬೈಸೆಪ್ಸ್ ನ ತೂದು ಇನ್ಸ್ಪೈರ್ ಆತೆ ಎಸ್ ಅಂಡ್ ಯಾನ್ ಪಾಡ್ಕಾಸ್ಟ್ ಏರ್ನ ಮುರಾನಿ ಕ್ರಿಕೆಟ್ ದ ಪಾಡ್ಕಾಸ್ಟ್ ತೂಯೆ ಕುಲೊಂದು 1.5 ಗಂಟೆ ಮುರಾನಿ ಬಿಯರ್ ಬೈಸೆಪ್ಸ್ ಯುವರಾಜ್ ಸಿಂಗ್ ನ ಮಲ್ತಿತ್ತೆ 2.5 ಗಂಟೆ ಫುಲ್ ತೂತೆ ಕುಲೊ ಯಾನೇ ಯಾನೇ ಪಾಡ್ಕಾಸ್ಟ್ ದ ವ್ಯೂವರ್ ಎಂಕ್ ಇಷ್ಟ ಐಟಿ ಯಾನೇ ಮಲ್ಪುನಿತ್ತೆ ಸೊ ಅಂಚಾಂಡೆ ಸೊ ಒಂದು ಪೂರ ಸ್ಕಿಲ್ಸ್ ನಮ್ಮ RCB ದ ವಿಡಿಯೋಡ ಹುಕ್ ಇದು 3 ಸೆಕೆಂಡ್ ಕೊಡು ಇಲ್ಲ 3 ಸೆಕೆಂಡ್ಸ್ ಇದು ಕೆಲವೇರು ಬಂದ್ಪೇರು ಈ ಪೊಣ್ಣುಲು ಪೂರ ಎಲ್ಲಿ ಅಂಗಿ ಪಾಡ್ದು ಡ್ಯಾನ್ಸ್ ಮನ್ಪೇರು ಶೇಲೆ ಮನ್ಪೇರು ಐಕು ವ್ಯೂಸ್ ಆಪುನು ಇಂಜಿನ ಈಲ ವ್ಯೂವರೇ ಆಯ್ತಾ ಈಲ ಕುಲೋ ತೂತ ಕುಲೋ ಒಂದು ಎಂಜಾಯ್ ಮಲ್ದ ಪಕ್ಕ ಕಮೆಂಟ್ ಮಾಡ್ನು ಇಂಚ ಮನ್ಪೇರೆ ವಲ್ಲಿ ನೆಕ್ ವ್ಯೂವರ್ಸ್ ಇದು ಕೆಲವೇರು ಎಂಕು ಮಸ್ತ್ ನಾವು ಯಾನ್ ಏಡಲ ಪನೊಂದಿಜ್ಜಾನ್ ಮೆಸೇಜ್ ಮಂತದ್ದು ಆಂಡ ಯಾನು ಪನಂತು ಕೆಲವು ಡ್ಯಾನ್ಸರ್ ನಕ್ಲಿಗೆ ಮಸ್ತ್ ಬೇಜಾರ ಗೊತ್ತುಂಟು ಡ್ಯಾನ್ಸರ್ ನಕ್ಲಿಗೆ ಸೋಷಿಯಲ್ ಮೀಡಿಯಾಡ್ ಫೇಮ್ ಇಜ್ಜಿಂದು ಮಸ್ತ್ ಬೇಜಾರಾಪ್ ಇಂಚಿನ ಮರಿ ಡ್ಯಾನ್ಸರ್ ಒಂದು ಲಾಟ್ ಪೋಟ್ ಡ್ಯಾನ್ಸ್ ಮಲ್ತಿ ನಕ್ಲಿಗೆ ಪೂರ ವ್ಯೂಸ್ ಆಪು ನಕ್ಲಿಗೆ ಫಾಲೋವರ್ಸ್ ನಮ್ಮ ಪೂರ ಡ್ಯಾನ್ಸ್ ಎಡ್ಡೆ ಕಲ್ತದ ಮಲ್ತದ ಮಲ್ಪುನು ಎಂಕ್ಲಿಗೆ ವ್ಯೂಸೇ ಆಪುಜಿ ದಾಯ ಎಂದು ಗೊತ್ತುಂಡ ಡ್ರೆಸ್ ಕಮ್ಮಿ ಜಾಸ್ತಿ ಬಾಡೊಂದುಲ್ಲೇರಿಂದ ಅಂಚ ಅವು ಅವು ಅಕ್ಲಿಗೆ ಪೊಣ್ಣಲ್ಲಿ ಒಬ್ಬರ ರೆಫರೆನ್ಸ್ ಕೊರ ಅಂಚ ಬಂದ್ಬೇಕು ಪೊಣ್ಣಲ್ಲಿ ಕಮ್ಮಿ ಡ್ರೆಸ್ ಬಾಡ್ನು ಐತೆ ರೀಸನ್ ದಾದ ಬಂಡ ಎಗೇನ್ ಇಟ್ಸ್ ದ ಸೇಮ್ ನಿನ್ನ ಡ್ಯಾನ್ಸ್ ಸ್ಕಿಲ್ ಉಂಡು ವಿಡಿಯೋ ಕ್ರಿಯೇಷನ್ ಸ್ಕಿಲ್ ಇಚ್ಚಿ ಇತ್ತೆ ಯಾನ್ ಸ್ಟೇಜ್ ಮುರಾನಿ ಕಾಂಪಿಟಿಷನ್ಗೆ ಡ್ಯಾನ್ಸ್ ಮಲ್ತಿನ ಹೆಂಗೆ ಕುಲೊಂದು ಕಂಪ್ಲೇಂಟ್ ಮಲ್ಪರ ಆಪುಜಿ ಅವು ಅಂಡರ್ ಗ್ರೌಂಡ್ ಬ್ಯಾಟಲ್ ಆಪುನತ ಡ್ಯಾನ್ಸ್ದ ಅವು ತಪ್ಪು ಒಂದು ಬಂಡ್ರೆ ಆಪುಜಿ ಇರು ಆ ಪ್ಲಾಟ್ಫಾರ್ಮ್ದುಲ್ಲರು ಆ ಪ್ಲಾಟ್ಫಾರ್ಮ್ಗೆ ಇರು ತಕ್ಕ ನಲ್ಪೋಡು ಆ ಪ್ಲಾಟ್ಫಾರ್ಮ್ಗೆ ತಕ್ಕ ಈಗ ಮರ್ಯಾದೆ ಕೊಡು ನಲ್ಪೋಡು ಇತ್ತೆ ಯಾನು ಕಾಲೇಜ್ ಕಾಂಪಿಟಿಷನ್ಗೆ ಪೋನಾಗ ಯಾನ್ ಕಾಂಪಿಟಿಷನ್ ದ ಕೊರಿಯೋಗ್ರಫಿ ಸೆಟ್ ಮಂತ್ ಬೋತಿ ಯಾನ್ ಇತ್ತೆ ಮದ್ಮೆಗೆ ನಲ್ಪುನಾಗ ಯಾನ್ ಅಡೆ ಆಡಿಯನ್ಸ್ ಫ್ರೆಂಡ್ಲಿ ಅಡೆ ಜಡ್ಜ್ಗೆ ನಲ್ಪುನತ್ ಯಾನ್ ಅಡೆ ದ ಕ್ರೌಡ್ಗೆ ನಲ್ಪುನು ಐಕ್ ಕ್ರೌಡ್ ದ ಸೆಟ್ ಯಾನ್ ಇತ್ತೆ ಬ್ಯಾಟಲ್ಗೆ ಅನ್ಬೋದು ವಿನ್ನ ಒಂದಿಜ್ಜಾನ್ ಡ್ಯಾನ್ಸ್ ಬ್ಯಾಟಲ್ ಆಪನತಿ ಫ್ರೀ ಸ್ಟೈಲ್ ಆನ್ ದ ಸ್ಪಾಟ್ ನಲ್ಪರೆ ಐಟ್ ವಿನ್ನ ಒಂದಿಜ್ಜಾನ್ ಐಕಿ ಅನ್ಕುಲೋದು ಬ್ಲೇಮ್ ಮಲ್ದಿಜ್ಜಿ ಬ್ಯಾಟಲ್ ಎಡ್ಡೆತ್ ಅವು ಪೂರ ಡ್ಯಾನ್ಸರ್ ನಗ್ಲೆಗೆ ಅತ್ತಂದು ಪಂತಿಜಿ ಯಾನ್ ಅಡೆ ಪೋಯ ಟ್ರೈ ಮಲ್ತೆ ಆಯ್ಜಿಡ್ ಐ ಆಕ್ಸೆಪ್ಟೆಡ್ ಮೇ ಬಿ ಯಾನ್ ಬ್ಯಾಟಲ್ ಪಂತಿನ ಅತ್ತೆನ ಯಾನ್ ಅವನ್ ಸ್ಕಿಲ್ ಕಲ್ಪ ಇಸ್ ಸೋಷಿಯಲ್ ಮೀಡಿಯಾಲ್ ಅಂಚಾನೆ ಸೋಷಿಯಲ್ ಮೀಡಿಯಾಡ್ ಇರು ಬ್ಯಾಟಲ್ ಮಂತಿನ ಡ್ಯಾನ್ಸ್ ಮಂತರ ಹಾಕುಜಿ ಸೋಷಿಯಲ್ ಮೀಡಿಯಾಡ್ ಬಲ್ಪಂದ್ ಐಗಿರ್ದಾದ ಮಲ್ಪೋಡು ಸೋಷಿಯಲ್ ಮೀಡಿಯಾಗೆ ತಕ್ಕ ಮಲ್ಪೋಡು ಇರೇಗ ಅವು ಮಲ್ಪೆರೆ ಬೋಡ ದಟ್ ಈಸ್ ಯೋರ್ ಚಾಯ್ಸ್ ಈಗ ಮಲ್ಪೆರೆ ಬೋಡ ಟ್ರೈ ಮಲ್ಪೆ ಮಲ್ಪೆರೆ ಆಪುಜ ಬ್ಲೇಮ್ ಮಲ್ಪಚ್ಚಿ ಬೇದಗಳು ವ್ಯೂಸ್ ಬಂತು ಬ್ಲೇಮ್ ಮನ್ಪೋದು ಇತ್ತೆ ಹೆಂಗೆ ಗೊತ್ತು ಯಾನು ಫಂಕ್ಷನ್ ಪೋನಾಗ ಹೆಂಗೆ ವಾ ಡ್ಯಾನ್ಸ್ ಮನ್ಪೋಡು ಕಾಂಪಿಟಿಷನ್ ಪೋನ ವಾ ಡ್ಯಾನ್ಸ್ ಮನ್ಪೋಡು ಎನ್ನ ಸೋಷಿಯಲ್ ಮೀಡಿಯಾಡ್ ವಾ ಡ್ಯಾನ್ಸ್ ಮಲ್ಪೋಡು ನಿಂಗೆ ಗೊತ್ತು ಅಡೆ ರಡ್ಡ್ ಸ್ಕಿಲ್ ಡ್ಯಾನ್ಸರ್ನ ಸ್ಕಿಲ್ ವಿಡಿಯೋ ಕ್ರಿಯೇಷನ್ ಸ್ಕಿಲ್ ಎಸಿತ್ತಿ ನಮ್ಮ ಈ ಒಂದು ಇಂಟರ್ವ್ಯೂ ಮನ್ಪನ ಪೊರ್ತುಗು ಇರ್ನ ಚಾನಲ್ ಏತ್ ಸಬ್ಸ್ಕ್ರೈಬರ್ಸ್ ಉಳ್ಳಿರ್ ತೂದು ಪನ್ಲೆ ತೊಂದರೆ ಹೆಚ್ಚಿ ಸದ್ಯ ಕರೆಂಟ್ಲಿ ಇಂಟರ್ವ್ಯೂ ದೆಪ್ಪುನಾಯ್ತ ಡೇಟ್ ಪನಲ್ಯಾ ಪನ್ಲೆ ಬನ್ನಗೊಂದ ಲೇಟ್ ಅವು December 4th ಇನಿ December 4th 9:33 PM 1,40,539 ಸಬ್ಸ್ಕ್ರೈಬರ್ ಒಟ್ಟಿ ಏತ್ ವಿಡಿಯೋಸ್ ಉಂಡು ಇರ್ನ ಚಾನಲ್ all ಕೂಡ 817 videos ಉಂಟು ಪಾಪ್ಯುಲರ್ ವಿಡಿಯೋಗೆ ಏತ್ ವ್ಯೂಸ್ ಬೈತು ಪಾಪ್ಯುಲರ್ ವಿಡಿಯೋ ದಾಯಕ್ ಮರದು ಓಡಬಹುದು ಪಾಪ್ಯುಲರ್ ವಿಡಿಯೋ ಆಂಕರ್ ಅನುಶ್ರೀನ ಇಂಟರ್ವ್ಯೂ 5,40,000 ಫಸ್ಟ್ ಬಾರ್ದಿನ ವಿಡಿಯೋ ಅನ್ಸತಿ ಹೇಳಿ ಓಲ್ಡೆಸ್ಟ್ ಬಣ್ಣದ ಚರ್ಚ್ ಐಟ್ ಓಲ್ಡೆಸ್ಟ್ ವಿಡಿಯೋ ಫಸ್ಟ್ ಬಾರ್ದಿನ ಏನು ಪ್ರೈವೇಟ್ ಮಲ್ದೆ ಜಯಗವ್ ಅವು ಹೆಂಗ್ ಎನ್ನ ವೀಡಿಯೋಸ್ ಕ್ಲಿಯರ್ ಆಯ್ಜಿ ದುಂಬುದ ವೀಡಿಯೋಸ್ ಐಟ್ ಮಸ್ತ್ ಯಾನ್ ಅಡಲ್ಟ್ ಪೂರ ಪಾತೆ ಅಡ್ಡೆ ಅಡಲ್ಟ್ ಕಾಮಿಡಿ ಪೂರ ಮಲ್ದೆ ಅವು ಯಾನ್ ಹತ್ತು
ಇತ್ತೆ ಪರ್ಸನಾಲಿಟಿ ಅನ್ನ ಬೇತೆ ಸೊ ಅವಿನ ಪೂರ ಹಿಂಗೆ 2 year ಅವನ್ನೇ ಪ್ರೈವೇಟ್ ಮಾಡಿ ಯಾನ್ಲ ಒಂಜಿ ಸಾಧಾರಣ 3-4 ವರ್ಷದ ದುಂಬು ಶರಣ್ನ ಪಾಡ್ಕಾಸ್ಟ್ ಅತ್ತ ಇರ್ದು ಮಸ್ತ್ ದುಂಬು ವ್ಲಾಗ್ಸ್ ಇರ್ ಮಂತು ಅಂತರಿತ್ತೆ ಕಂಟೆಂಟ್ ಕ್ರಿಯೇಟರ್ಸ್ ನಾಕು ನಟಿಗೆ ಕೊಲೆಬ ಒಂದು ಪೂರ ಮಂತ್ ಅಂತಾರೆ ಅಪ್ಪಗಿರ್ನ ಪಾತೆರಡು ಒಂಜಾತ ಮೆಚುರಿಟಿ ಕಮ್ಮಿ ಇತ್ತಂಡು ಓಲ್ ಎಂಚ ಪಾತೆರಡು ಒಂಜಾತ ಇರು ಉಂದ ಉಂತು ಹೆಚ್ಚು ಕಡಿಮೆ ಯಾನ್ ಕಮೆಂಟ್ಸ್ ಇಡ್ಲ ಜನಕುಲಿರ ನೆರ್ಪಿನ ಪೂರ ತೂದಿತ್ತೆ ಆ ಮೆಚುರಿಟಿ ವಾ ಇಯರ್ಡ್ ಬತ್ತೀನಿ ವಾ ಟೈಮ್ ಪಂಡ ಪಬ್ಲಿಕ್ ಕೊರ್ನೆನ್ಲ ಇರೇಕ್ ಸಜೆಷನ್ಸ್ ನೀರು ಎಂಚದ ಎತ್ತೊಂದಿತ್ತಾರೆ ಅಕ್ಕಳು ನೆರ್ನಪ್ಪಗ ಇರು ಡಿಮೋಟಿವ್ ಆತಿನ ಉಂಡ ಬೇಜಾರಾತಿನ ಉಂಡ ಬುರ್ಚಪ್ಪ ಅಂದ ನಾನು ಏತ್ಸೋಲ್ಲ ಅಂಚು ಆತೇನು ಮಾರಿ ತೂಲೆ ಹೆಂಗೆ ಯಾನು ಒಂಜಿ ಟೈಮಡು ಸ್ಟಾರ್ಟ್ ಮಾಡ್ಕೊನಾಗ ಯಾನು ಎನ್ನ ಕಾಲೇಜ್ ಲೈಫ್ ಎಂಕಲ್ ಬಾ ಎನ್ವೈರ್ಮೆಂಟ್ ಬಾಯ್ಸ್ ಇನ್ಸ್ಪೈರ್ ಅಪ್ಪ ಸೊ ಏನನ ಆನು ಮಸ್ತ್ ಬುಲ್ಲಿ ಮಲ್ತೊಂದಿತ್ತೇವೆ ಇಂಕ್ ತೋರೈತಿನ ಹಿಂಗೆ ಮಕ್ಕಳು ಮಾಡ್ತಿದ್ದೆ ಸೊ ಯಾನು ಇವೆಂಚುಲಿ ನಾನು ಪೊಣ್ಣುನೊಟ್ಟಿಗೆ ಜಾಸ್ತಿ ಇತ್ತೆ ದಯಮಾಡಿ ಅಕ್ಲಿ ನಾನು ಆಕ್ಸೆಪ್ಟ್ ಮಾಡಿದೆ ನಾನು ಅಕ್ಲನೊಟ್ಟಿಗೆ ಫ್ರೆಂಡ್ ಆದಿತ್ತೀನಿ ಬ್ರದರ್ ಆದಿತ್ತೀನಿ ನಾನು ಅಕ್ಲನೊಟ್ಟಿಗೇನೆ ಇತ್ತಿ ಗೊತ್ತಾಂಡೆ ನಾನು ಬಯಾಲಜಿ ಕಲ್ಪನಾಗ ಎನ್ನ ಕ್ಲಾಸ್ 25 ಬಾಯ್ಸ್ 50 ಗರ್ಲ್ಸ್ ಅಂಚ ನಾನು ಪೊಣ್ಣುನೊಟ್ಟಿಗೆ ಜಾಸ್ತಿ ಇತ್ತೀನಿ ಈಗ ನಾ ಕಾನ್ವರ್ಸೇಷನ್ ಹೆಂಗೆ ತಿಕ್ಕೊಂಡಿತ್ತೀನಿ ಬಣ ನಾನು ವಾ ಕಾನ್ವರ್ಸೇಷನ್ದ ಪಾರ್ಟ್ ಇತ್ತೆ ಅಪ್ಪಾಗ ಹಿಂಗೆ ಕಾವನಿತ್ತೀನಿ ಅವು ಅಕಲ್ ಬಾಯ್ ಫ್ರೆಂಡ್ಸನ್ನ ಹೆಂಚ ಟ್ರೀಟ್ ಮನ್ಪೇರು ಪಕ್ಕ ಅಕ್ಲು ಏರ್ ಅಕ್ಲೇನ್ ಲವ್ ಮನ್ಪೇರು ಅಕ್ಲೇನ್ ಹೆಂಚ ಟ್ರೀಟ್ ಮನ್ಪೇರು ಮೇಕಪ್ದ ಅಕ್ಲ ವಿಮೆನ್ಸ್ ಹೆಲ್ತ್ದ ಪೂರ ಕಾನ್ವರ್ಸೇಷನ್ ಐತ ಪೂರ ಇತ್ತೀನಿ ಸೊ ಯಾನ್ ಇನ್ಸ್ಪೈರ್ ಆದಿನ ಹಿಡ್ದು ಸೊ ಹೆಂಗಪ್ಪದಾದ ಅನ್ಕೋತೀನಿ ಪೊನ್ನುಲು ಎನ್ನ ಫ್ರೆಂಡ್ಸ್ ಆನುಲೇನ್ ಹೆಂಚ ಟ್ರೀಟ್ ಮಂದೊಂದಿತ್ತೇರು ಫಾರ್ ಎಕ್ಸಾಂಪಲ್ ಎನ್ನ ಫ್ರೆಂಡ್ ಸರ್ಕಲ್ ಒಂಜಿ ಪೊಣ್ಣು ಇಂಚ ಎತ್ತಾರ ಅಲೆಗ್ ಆನ್ ಇಷ್ಟ ಇದ್ದಿ ಆಯಗ್ ಇಮಲ್ ಭಾರಿ ಇಷ್ಟ ಭಯಂಕರ ಲವ್ ಇಮಲೆಗ್ ಇಷ್ಟ ಇಜ್ಜಿ ಬಟ್ ಇಮಲ್ನ ಕೆಲಸ ಮಲ್ಪೊಂದಿತ್ತಲ್ಲ ಫಾರ್ ಎಕ್ಸಾಂಪಲ್ ಅಲೆಗ್ ಉರುವ ಸ್ಟೋರ್ ಹೊಡ್ದು ಅಲೆಗ್ PVS ಪೋಡಾಂಡ ಆ ಲೈನ್ಲೆ ತೊಂದಿತ್ತಲ್ಲ ಹಿಂಗೆ ಡ್ರಾಪ್ ಕೊರ್ಪನ ಆಯ್ ಲವ್ ಒಂದು ಎನ್ನದು ಒಂದಿತ್ತೆ ಹೆಂಗ ಅವು ಪ್ರಾಬ್ಲಮ್ ಆಯ್ತು ಅವು ತಪ್ಪು ಯೂಸ್ ಮನ್ಪುನ ಯಾನ್ ಅವೆಂದೊಂದು ವಿಡಿಯೋ ಬಂದಿತ್ತೆ ಪೊಣ್ಣುಲು ಇಂಜಿ ಅಂತೆ ಎನ್ನ ತೋಟದಾದೈತೆ ನಾನು ಪೊಣ್ಣುಲು ಒಂದು ಪನ್ನಾಗ ಯಾನ್ ಆ ಪೊಣ್ಣುಲೇಗ್ ಬಂದು ಇದು ಇಂಗ್ಲಿಷ್ ಗರ್ಲ್ ಇಂಚ TV ಬಂದಾಗ ಮೆನ್ ಆರ್ ಲೆಟ್ ದಿಸ್ ವಿಮೆನ್ ಆರ್ ಇಂಚ ಬಂದು ಅವು ನಮನ ಅಂದ್ ನಮ್ಮ ಡಿಸೈಡ್ ಮಾಡ್ರು ಯಾನ್ ಅಂಚತ್ತನ ಆ ಮೆನ್ ಕ್ಯಾಟಗರಿ ಇತ್ತೆ ಮೆನ್ ಆರ್ ಡಾಗ್ಸ್ ಅಂತ ಬಂದ್ಪೆ ಫಾರ್ ಎಕ್ಸಾಂಪಲ್ ಯಾನ್ ನಾನ್ ಹತ್ತು ಯಾನ್ ಅಂಚಿನದ ಮಲ್ರಿ ಲೈಫ್ ಯಾನತ್ತು ಒಂದು ಹೆಂಗೆ ಪನ್ಪುನತ್ತು ಎನ್ನ ಕಾನ್ಸೆಪ್ಟ್ ಅಂಚೆತ್ತಿ ಸೊ ಪೊಣ್ಣುಲು ಬಂಡಲ್ಲ ಏನು ಆ ಪೊಣ್ಣುಲು ಏನು ಟಾರ್ಗೆಟ್ ಮಲ್ತು ಪನ್ಪುನು ಒಂದು ಎನ್ನೊಂದಿತ್ತೀನಿ ಆಂಡ್ ಅವು ಅಂಚೆ ಆಕ್ಸೆಪ್ಟ್ ಅವನಿಜ ನಿಂಗೆ ಮಸ್ತ್ ಜನನೇರಿ ಸೊ ಆ ಟೈಮಡು ನಾನು ಒಂಜಿ ಬರ್ತ್ಡೇ ಫಂಕ್ಷನ್ ಪೋನಾಗ ಎಲ್ಲಿ ಹುಡುಗೆ ಬತ್ತು ಪಂಡೆ ಪವರ್ ಹೌಸ್ ನಾನು ಇನ್ನ ವೀಡಿಯೋ ತೂಪೆ ಆಯ್ತ 4th ಸ್ಟ್ಯಾಂಡರ್ಡ್ 5th ಸ್ಟ್ಯಾಂಡರ್ಡು ಈಗ ಖುಷಿ ಹಾಕೊಂಡು ಈರನ್ನ ಇನ್ಸ್ಪಿರೇಷನ್ ಈಗ ಕೊಂಡೊಂದು ಶೋಕ್ ನೆತ್ಪಾರೊಂದು ಬಂಡು ಅದ ಆಂಚ ಬಂದಾಗ ಹೆಂಗೆ ಹಿಟ್ ಆಯ್ ಫಸ್ಟ್ ಟೈಮ್ ಜೋಕುಲ್ ತೂಂದುಲ್ಲೇರು ಯೂತ್ಸ್ ಜೋಕುಲ್ ತೂಂದುಲ್ಲೇರು ಅಕ್ಲೆಗ್ ಯಾನ್ ಪೊಣ್ಣುಲೆಗ್ ನೆರ್ಪಿನ ಇಷ್ಟ ಅವನುಂಡು ಬಂಡ ರಾಂಗ್ ಮೆಸೇಜ್ ಅವು ರಾಂಗ್ ಮೆಸೇಜ್ ಅಕ್ಕಲ್ಲ ಪೊಣ್ಣುಲೇನೆ ಗೇಟ್ ಮನ್ಪೇರು ನೆರ್ಪೇರು ಯಾನ್ ರಿಯಲ್ ಲೈಫ್ ಕೂಡ ಅಂಚೆಜ್ಜಿ ಯಾನ್ ಅಕಲ್ನೊಟ್ಟಿಗೆ ಸ್ಟಿಲ್ ಫ್ರೆಂಡ್ಸ್ ಇಂಕ್ ಆಲ್ ಸಾರ್ಟೆಡ್ ಆಲ್ ಗುಡ್ ಯಾನ್ ಪೊಣ್ಣುಲೆಗ್ ರಿಯಲ್ ಲೈಫ್ ಕೂಡ ನೆರ್ತಿಜಿ ಈಗ ಅವು ಪ್ರಾಬ್ಲಮ್ಯಾಟಿಕ್ ಅಂದಾಂಡ್ ಎಂಕ್ ಅವು ಪ್ರಾಬ್ಲಮ್ಯಾಟಿಕ್ ಅಂದಾಂಡ್ ಯಾನ್ ಅವೆಂತ ಎತ್ತಿದ್ದು ಪಣ್ಣಿ ಆಂಡ್ ಐಕ್ ರಿಯಾಕ್ಷನ್ ಹಿಂಚದೆ ಜೋಕುಲ್ ಪುರ ಆಳ ಒಂದುಲ್ಲೆ ನಾನು ಆ ದಿನ ಆಡಿದೆ ನಾನು ಚೇಂಜ್ ಮಾಡ್ತೀನಿ ನನ್ನ ಫ್ರೆಂಡ್ ಎಲ್ಲ ಏರಿಯ ಸ್ಕ್ರಿಪ್ಟ್ ಎಲ್ಲಿ ಬಂದೆ ಡ್ಯಾಡ ಬಂಡೆ ಕೊಡ್ಚಿ ಎಂಕಲ್ ನನ್ನ ಇಂಚಿನ ಮನ್ಪುನ ಕೊಡ್ಚಿ ಎಂಕಲಿಗೆ ಮಕ್ ಬೇತೆ ಟಾಪಿಕ್ ಸೂಪ್ ಎಕ್ಸ್ಪ್ಲೋರ್ ಮಾಡ್ತಾರೆ ಅವೇನು ಎಕ್ಸ್ಪ್ಲೋರ್ ಮಾಡ್ಕೋಬೇಕು ಆ ಟೈಮ್ ಪೊಣ್ಣುನ ವಾನೆರಡೆ ಹೆಂಗೆ ಸಾಮಾಧಿ ಇಂತ ನಿಂಗಲ್ ನೆರಡೆ ಪೊಣ್ಣುನ ಅಪ್ಪ ಒಬ್ಬರು ಬೇಜಾರು ಅಂತ ದಾಯ ಮಾರೆ ಅಂದ್ರೆ ಎಂಕ್ಲಿಗೆ ಆತುಂದು ಇದ್ದಾನೆ ಎಂಕ್ಲಿಗೆ ಅಪ್ಪ ದಾದಲ ಪನೋಲಿ ಆ ಟೈಮದ ವಿಡಿಯೋಸ್ ಇತ್ತೆ ಮೀರಿ ಪಾಂಡೆ ಎನ್ನ ಮಿತ್ ಕೇಸ ಅಂಚಪುರ ಬಾತಿನತ್ತೆ ಬಟ್ ಇತ್ತೆ ವೆರಿ ಸ್ಟ್ರಾಂಗ್ ಉಂಡು ಈ ಫೆಮಿನಿಸಮ್ ಫೆಮಿನಿಸ್ಟ್ ವಿಷಯ ಕರೆಕ್ಟ್ ಗೊತ್ತಾಡ್ಲೆ ಯಾನು ಇಂಚಿನ ಪಂಡಲ ಒಂಜಿ ವಿಡಿಯೋ ಪಂಡ ಓಕೆ ಕಂಟಿನ್ಯೂಸ್ಲಿ 10 ವಿಡಿಯೋ ಇನ್ನು ಪೊಣ್ಣುಲ್ನ ಎಗೇನ್ಸ್ಟ್ ಬಂದಾಗ ಸಂವೇರ್ ಒಯ್ಟಾಣ್ಲ ಪತ್ತೆ ಗೊತ್ತಾಡ್ಲೆ ಅಂಚ ಪುಣ್ಯ ಐದು ಬಗ್ಗೆ ಚೇಂಜ್ ಇತ್ತೆ ಎಂಗಲ್ ವಾ ವಿಡಿಯೋ ಮಾಡ್ದೋನಲ್ಲ ಎಂಗಲ್ ಬ್ರೆಸ್ಟ್ ಕ್ಯಾನ್ಸರ್ದ ಮಂತೋನಲ್ಲ ಪ್ರೆಗ್ನೆನ್ಸಿದ ಮತ್ತೋನಲ್ಲ ಪೊಣ್ಣುಲ್ನ ರಿಲೇಟೆಡ್ ವಿಡಿಯೋಸ್ ಬಟ್ ವಿ ಆರ್ ಗಿವಿಂಗ್ ಇನ್ಫಾರ್ಮೇಶನ್ ಅದಾಂಡೆ ಇತ್ತೆ ಎನ್ನ ಥಾಟ್ ಎಂಚವರ್ ನೀನು ಆತು ಪೊಣ್ಣುಲ್ ನೆರಿಯರತ್ತ ಈ ಪೊಣ್ಣುಲ್ನ ಅಗೇನ್ಸ್ಟ್ ಈ ನಿಕ್ ಅಕ್ಕ ಮೆಗ್ದಿಜ್ಜರ್ ಇಂಚ ಇತ್ತೆ ಬತ್ತು ಪನ್ವೇರ ನಿಕ್ ಅಕ್ಕ ಮೆಗ್ದಿ ಉಳ್ಳೇರು ಎಡ್ಡೆ ವಿಡಿಯೋ ಮಂತಂದಿಲ್ಲ ಆ ಪೊಣ್ಣಲ್ ಬತ್ತು ಪನೊಂದಿಜ್ಜೇರು ದಯವದನೆ ಅಕ್ಲನ ತರೇಟಿತ್ತೆ ನನಲ ಅಂಚನೆ ಉಪ್ಪು మీ పనులు ఏమి నెత్తినాయనేంది ఇత్తే ఏ తెడ్డే మల్తిండాల అక్లన థాట్ చేంజ్ ఆపుజి అవు ఏన్న మిస్టేక్ అవు అక్లన మిస్టేక్ కరెక్ట్ అక్లన థాట్ చేంజ్ అయ్యి ఎంకుల్ యాజ్ అ పర్సన్ వి గ్రూ అప్
ಯಾನ್ 21 ನಡೀತಿನ ಇತ್ತೆ ಬಟ್ ಇರ್ ಅಪಗ ಮಂದಿನ ತಪ್ಪುಲೇನು ಒತ್ತೋನ್ವಾರು ಐದು ಬದಲಾದ ಹೊಸ ಲೈಫ್ ಡೇ ಉಳ್ಳಾರಿರ್ತೆ ഞാൻ ಮಿಸ್ಟೇಕ್ ಅಂತ ಬಂದ್ಪುಜಿ ಇಟ್ ಇಸ್ ನಾಟ್ ಅ ಮಿಸ್ಟೇಕ್ ತಪ್ಪೊತ್ತು ಮಲ್ಲ ಅವು ಎಂಕ್ ಥಾಟ್ ಫೀಲ್ ಆಯ್ನಿ ಆ ಟೈಮ್ ಇರಿಗೆ ಬಂದು ಹೋಗ್ತುಂಡು ಅವೇ ನಾವು ಅರ್ಥ ಬಂದ ರೀತಿಲ ಬೇತೆ ಅದಕ್ಕೆ ಕ್ರಿಮಿನಲ್ ಅಫೆನ್ಸ್ ಅತ್ಯ ಅಂದಪ್ಪ ಅಂದ ತಪ್ಪುಂದತ್ತು ಅಂಡ ಎಂಕ್ ಥಾಟ್ ದಾದ ಬತ್ತಿ ಯಾನ್ ಜೋಕ್ಲಿನ್ ತಪ್ಪು ಇನ್ಸ್ಪೈರ್ ಮಲ್ತೊಂದುಲ್ಲೆ ಅದ್ ಫೀಲ್ ಬತ್ತಿ ಸೊ ಯಾನ್ ಚೇಂಜ್ ಮಲ್ತೀನಿ ಆ ಒಂಜಿ 4ನೇ ಕ್ಲಾಸ್ ಬಾಲದ ಪಾತ 2 ದಿನ ಒಂಜಿ ಚೇಂಜಸ್ ಬರ್ತದೆ ಚೇಂಜಸ್ ಐದು ಬೊಕ್ಕ ಎಂಕಲ್ ಗ್ರೋ ಆನಾಗ ಎಂಕ್ಲೆಗ್ ಸೊ ಯೂಟ್ಯೂಬ್ ದ ಬಗ್ಗೆ ಮಸ್ತ್ ಗೊತ್ತಾಂಡು ಇಲ್ಲಿ ಆಡಿಯನ್ಸ್ ಎಂಚ ಅವು ಪೂರ ಗೊತ್ತಾಂಡು ಅಪ್ಪಗೆ ಎಂಕ್ಲೆ ಗೊತ್ತಾಂಡು ನಾನ ಅಪ್ಪಗೆ ಯೂತ್ಗೆ ಟಾರ್ಗೆಟ್ಸ್ ಮಂದೊಂದಿತಿ ಅಂಡ್ ಡಬಲ್ ಮೀನಿಂಗ್ ಲ ಪನ್ಪೆ ಇಂಚಿನ ಕಾಮಿಡಿ ಬ್ಯಾಡ್ ವರ್ಡ್ಸ್ ಲ ಪನ್ಪೆ ಐದು ಬೊಕ್ಕ ಹೆಂಗ್ ಗೊತ್ತಾಂಡು ಓ ಮೇ ಬಿ ಯೂತ್ ನನ್ನ ಎಂಕಲ್ ಒಂಜಿ ಫ್ಯಾಮಿಲಿಗೆ ಟಾರ್ಗೆಟ್ ಸೊ ಇತ್ತೆ ಈಗ ಆಡಿಯನ್ಸ್ ಫ್ಯಾಮಿಲಿ ಒಟ್ಟಿಗೆ ಟಿವಿಡ್ ಪಾಡ್ದು ತೂಪು ನಂಚಿನ ಕಾಂಟೆಂಟ್ ಮಲ್ಪೋಡು ಒಂದು ಉದ್ದೇಶ ಕುಕ್ಕಿಂಗ್ ಇಡ್ಲ ಅಂಚಾನೆ ಪಾಡ್ಕಾಸ್ಟ್ ಇಡ್ಲ ಅಂಚಾನೆ ವ್ಲಾಗ್ಸ್ ಇಡ್ಲ ಅಂಚಾನೆ ಇತ್ತೆ ಎಂಕಲ್ ಅನಾಲಿಟಿಕ್ಸ್ ತುಂಡ ಎಂಕೆ ಶಾಕ್ ಆಪುಂಡು 40+ ದಕಲು ಉಳ್ಳೇರಿ ಏತ್ ಜನ ಅಪ್ಪಣ ಅಕ್ಲಿಗ್ ಯಾನ 20s ಹಿಡಿತದು 40s ಇಷ್ಟ ಆಪುನ ಕಾಂಟೆಂಟ್ ಕೊರೊಂದುಲ್ಲೆ ಬಣ್ಣ ಮೆಚೂರ್ ಆಯ್ ಜನ ಖಂಡಿತ ಯಾನ್ ಎನ್ನ ಏಜ್ ದಕ್ಲೆ ಗತ್ತಿತ್ತೆ ವಿಡಿಯೋ ಮನ್ಪೆ ಅಕ್ಲೆಲ್ಲ ಮನ್ಪೆ ಬಟ್ ಇರ್ನ ಇತ್ತ ವ್ಲಾಗಿಂಗ್ ವಿಡಿಯೋರ್ದು ಬರ್ತದ ಪಾಡ್ಕಾಸ್ಟ್ ಗೆ ಬರೀರ ಅನ್ನಗ ಇರ್ನ ಆಡಿಯನ್ಸ್ ಬೇಸೆ ಚೇಂಜ್ ಆತ ಕರೆಕ್ಟ್ ಇತ್ತೆ ಪಾಡ್ಕಾಸ್ಟ್ ವ್ಯೂಸ್ ಜಾಸ್ತಿ ಆಪುಂಡು ದಯ ಪಂಡ ಏಜ್ ಅಕ್ಲ 30+ ಪಾಡ್ಕಾಸ್ಟ್ ತೂಪ್ನೆ ಯಂಗ್ಲ ತೂಪೇರು ಅಣ್ಣ 30+ ದಕಲ್ ಜಾಸ್ತಿ ಉಳ್ಳೇರು ಇತ್ತೆ ಎನ್ನ ಸ್ಟೂಡೆಂಟ್ ಎಂಟರ್ಟೈನ್ಡ್ ಆವಡಾಂಡ ಕಾಲೇಜ್ ದಕ್ಲ ಎಂಟರ್ಟೈನ್ಡ್ ಆವಡಾಂಡ ಕೌರವ್ಸ್ ಕಿಚನ್ ಗಮ್ಮತ್ ಮಲ್ಪುವ ಇಂಚ ಕಾಮಿಡಿ ಒಡ್ರಾಸಿ ಪಾತೇರ್ ಕಡೆ ಗಮ್ಮತ್ ಮಲ್ಪುವ ಅವು ಪೂರ ನಮ್ಮ ಏಜ್ ಆಗ್ಲೇ ನಮ್ಮ ಮಲ್ಪುನು